ಅಂಗಾರಕ್ಕೆ ಬುಧಿ, ಬೃಹಸ್ಪತಿ, ಶುಕ್ರ, ಶನಿ, ರಾಹು, ಕೇತು. ಆ ಗೃಹಕ್ಲೇನು ಮಾತ್ರ ನಮ್ಗೆ ಪೂಜೆ ಮಾಡ್ತಾನೆ. ಜಾತಕಗಳು ಮಾತ ದಾದ ಮಾತ ದುಷ್ಟಾರಿಷ್ಟರು ತಿನ್ನಲ್ಲ. ದೇವತೆಗಳು ಮಾತ ಪರಿಹಾರ ಮಲ್ಪಾದ ನನಗೆ ಬಡಿತಿನ ಇಷ್ಟಾರ್ಥ ಮಾತ ಕೃಷ್ಣ ದೇವತೆ ಜಾಗಗಳ ಪ್ರಾರ್ಥನೆ ಬರ್ತು. ನಮ್ಮ ಜಾತಕಗಳು ಬರ್ತದ ಪರಿಹಾರ ತಿನ್ನಲ್ಲ, ಪರಿಹಾರ ಮಲ್ಪಾದ ಆ ಮಿತ್ತಿಗೆ ಆತ ಸತ್ಯನಾರಾಯಣ ಕಲ್ಪೋಕ್ತಿ ಪೂಜೆ ಎಲ್ಲ ಗೈಡೆ ಕೊರಡು ಮಲ್ಪ ಸಿದ್ಧಾದ ಬರ್ಪಂಚ ಈ ಅನುಗ್ರಹ ಕೊರಡು ಪಡೆದು ದೇವತೆಗಳ ಪ್ರಾರ್ಥನೆ ಮಾಡ್ತಾರೆ. ಸೂರ್ಯಾದಿ ನಮಸ್ಕಾರ ಅನೇನ ಸತ್ಯನಾರಾಯಣ ಕಲ್ಪೋಕ್ತ ಪೂಜಾಂಗತಯ ಗೌರಿ ಗಣಪತಿ ವರಲೋಕಪಾಲ ಆದಿತ್ಯ ನವಗ್ರಹ ದೇವತಾ ಪ್ರಿಯತಾಂ. ಅತ ಸತ್ಯನಾರಾಯಣ ಕಲ್ಪೋಕ್ತ ಪೂಜಾಖ್ಯಂ ಕರಿಷ್ಯೆ. ಕುಸುಮಾಕ್ಷತಾಂ ಗೃಹೀತ್ವಾಂ ಧ್ಯಾಯೇ ಸತ್ಯಂ ಗುಣಾತೀತಂ ಗುಣತ್ರಯದನಂತಂ ಲೋಕನಾಥಂ ಲೋಕೇಶಂ ಕೌಸ್ತುಭಾಭರಣಂ ಹರಿಂ ನೀಲವರ್ಣಂ ನೀಲವಸ್ತ್ರಂ ಶ್ರೀವತ್ಸಪರಿಭೂಷಿತಂ ಗೋವಿಂದಂ ಗೋಕುಲಾನಂದಂ ಬ್ರಹ್ಮಾದ್ಯೈರಪಿ ಪೂಜಿತಂ. ತದ್ವಾರಪಾಲಕ ಪೂಜಾಂಗರಿಷ್ಯೆ. ಪೂರ್ವದ್ವಾರೆ ದ್ವಾರಶ್ರೀ ನಮಃ, ಜಯಾಯ ನಮಃ, ವಿಜಯಾಯ ನಮಃ. ದಕ್ಷಿಣದ್ವಾರೆ ದ್ವಾರಶ್ರೀ ನಮಃ, ನಂದಾಯ ನಮಃ, ನಂದಾಯ ನಮಃ. ಪಶ್ಚಿಮದ್ವಾರೆ ದ್ವಾರಶ್ರೀ ನಮಃ, ಬಲಾಯ ನಮಃ, ಪ್ರಬಲಾಯ ನಮಃ. ಉತ್ತರದ್ವಾರೆ ದ್ವಾರಶ್ರೀ ನಮಃ, ಕುಮುದಾಯ ನಮಃ, ಕುಮುದಾಧ್ಯಕ್ಷಾಯ ನಮಃ. ಮಧ್ಯೆ ನವರತ್ನ ಶ್ರೀಮ ಸತ್ಯ ಸ್ವಾಮಿ ದೇವತಾಭ್ಯೋ ನಮಃ. ಪೀಠ ಪೀಠ ದ್ವಾರಪಾಲಕ ಪೂಜಾಂ ಸಮರ್ಪಯಾಮಿ. ಪೀಠ ಪೂಜಾಂಗಚಕ್ಷೇ ಆಧಾರಣಿತ್ಯೇ ನಮಃ, ಪೂರ್ಣಾಯ ನಮಃ, ನಿರೋಧದಯೇ ನಮಃ, ಸಿಂಹಾಯ ನಮಃ, ಧರ್ಮಾಯ ನಮಃ, ಜ್ಞಾನಾಯ ನಮಃ, ವೈರಾಗ್ಯಾಯ ನಮಃ, ಐಶ್ವರ್ಯಾಯ ನಮಃ, ಅಧರ್ಮಾಯ ನಮಃ, ಅಜ್ಞಾನಾಯ ನಮಃ, ಅವೈರಾಗ್ಯಾಯ ನಮಃ, ಅನೈಶ್ವರ್ಯಾಯ ನಮಃ, ಮೂಲಾಯ ನಮಃ, ನಾಳಾಯ ನಮಃ, ಪತ್ರೇಭ್ಯೋ ನಮಃ, ಕೇಶವೇಭ್ಯೋ ನಮಃ, ಕರ್ಣಿಕಾಯೇ ನಮಃ, ಸಂಸದ್ವಾಯ ನಮಃ, ಸಂಹರದೇ ನಮಃ, ಸಂಸಮಸೇ ನಮಃ, ಸೂರ್ಯಮಂಡಲಾಯ ನಮಃ, ಸೋಮಮಂಡಲಾಯ ನಮಃ, ಅಗ್ನಿಮಂಡಲಾಯ ನಮಃ. ಮಧ್ಯೆ ಸತ್ಯನಾರಾಯಣ ಸ್ವಾಮಿ ದೇವತಾಭ್ಯೋ ಮಹಾಪೀಠ ಪೂಜಾಂ ಸಮರ್ಪಯಾಮಿ. ವಿಮಲಾಯ ನಮಃ, ಉತ್ಕರ್ಷಣ್ಯೇ ನಮಃ, ಜ್ಞಾನಾಯ ನಮಃ, ಕ್ರಿಯಾಯ ನಮಃ, ಯೋಗಾಯ ನಮಃ, ಪ್ರಜ್ಞೆ ನಮಃ, ಸತ್ಯಾಯ ನಮಃ, ಈಶಾನಾಯ ನಮಃ, ಅನುಗ್ರಹಾಯ ನಮಃ. ಓಂ ಹ್ರೀ ಗುಂ ಲಕ್ಷ್ಮೀನಾರಾಯಣ ಪ್ರಣಯ ಪ್ರಣಃ ಜೀವಹೇ ಸ್ಥಿತಃ ಸತ್ಯೇಂದ್ರಹೇ ಸ್ಥಿತಃ ಪೃಥಿವ್ಯಾ ಪಶ್ಯೇಯ ವಾಯುರಾಕಾಶ ಅರಣ್ಯಾಮಿವ್ಯಾ ಸಮವರ್ತಕಬಲಾದ ಸುಲಕ್ಷ್ಮೀ ನಮಃ, ಲಂ ಲಕ್ಷ್ಮೀ ನಮಃ, ಲಂ ಲಕ್ಷ್ಮೀ ನಮಃ. ನಾರಾಯಣ ಶ್ರೀವಾಸಂಹ ವಿಷ್ಣು ಪ್ರೋದಯಾಧ ಆಧ್ಯಾಯಿನ್ಯಾ ಧೀಕನ್ಯಾ ಕುಮಾರ್ ದುರ್ಗಾ ಪ್ರಚೋದಯಾತ್. ಆವಾಹಿತ ದೇವತಾಭ್ಯೋ ನಮಃ. ಸರ್ವೋಪಚಾರ ಪೂಜಾಂ ಸಮರ್ಪಯಾಮಿ. ಅಥ ಕಲ್ಪೋ ಇಂದ್ರ ದಿಕ್ಪಾಲಕ ಪೂಜಾಂ ಕರಿಷ್ಯೆ. ಇಂದ್ರಾಯ ನಮಃ, ಅಗ್ನೇ ನಮಃ, ಯಮಾಯ ನಮಃ, ನಿರಸೇ ನಮಃ, ವರುಣಾಯ ನಮಃ, ವಾಯುವೇ ನಮಃ, ಸೋಮಾಯ ನಮಃ, ಈಶಾನಾಯ ನಮಃ. ದಿಕ್ಪಾಲಕ ಪೂಜಾಂ ಸಮರ್ಪಯಾಮಿ. ಅಥ ಕಲ್ಪೋಕ್ತ ಪೂಜಾಂ ಕರಿಷ್ಯೆ. ಓಂ ಧ್ಯಾಯೇ ಸತ್ಯ ಆಗಚ್ಚ ಭಗವಾನ್ ದೇವಾ ಸ್ಥಾನೇ ಚಾತ್ರ ಸ್ಥಿರೋ ಭವಾನ್ ಯಾವತ್ ಪೂಜಾ ಕರಿಷ್ಯೆ ತಾವತ್ ತ್ವಂ ಭವಾನ್ ನಮಃ. ಮಯಾ ನಿವೇದಿತೋ ಭಕ್ತ್ಯಾರ್ಘ್ಯೋಯಂ ಪ್ರಖ್ಯತಾಂ. ಲಕ್ಷ್ಮೀನಾರಾಯಣಾಯ ನಮಃ. ಹಸ್ತಯೋರ್ಘ್ಯಂ ಸಮರ್ಪಯಾಮಿ. ಮಂದಾಗ್ನ್ಯಾಸಿ ಯದ್ವಾರಿ ಸರ್ವಪಾಪರಂ ಕೃಪಂ ಸತಿತಾಂ ಕಲ್ಪಿತಂ ದೇವಾ ಸಮ್ಯಕಾಂಚಿತಾಂ ದಯಾಂ. ನಾರಾಯಣಾಯ ನಮಃ. ಮುಖೇನಾಚಮನೀಯಂ ಸಮರ್ಪಯಾಮಿ. ಮಧುವರ್ಕಂಕಾಣೇತಂ ತದುಮದ್ವಾಶುಧಯುತಂ ಭಕ್ತ್ಯಾ ದದಾಮಿ ದೇವಿ ಶಾಶ್ವತಾನ್ ವಿಗ್ರಹಂ. ಲಕ್ಷ್ಮೀನಾರಾಯಣ ಮಧುವರ್ಕಂ ಸಮರ್ಪಯಾಮಿ. ಸ್ನಾನಂ ಪಂಚಾಮೃತಂ ದೇವಾಗ್ರಹಾರ ಪುರುಷೋತ್ತಮಾಂ ಅನಾಥ ಸರ್ವಜ್ಞಾ ಗೀರ್ವಾಣ ಪ್ರದಪ್ರಿಯಾಂ ಸುರವೇಶಮತ್ಪನ್ನಂ ದೇವಾನಾಮಪಿ ದುರ್ಲಭಂ ಪಯೋ ದದಾಮಿ ದೇವೇಶ ಸ್ನಾನಾರ್ಥಂ ಪ್ರತಿರಕ್ಷ್ಯತಾಂ. ಪಯಸ್ನಾನಂ ಸಮರ್ಪಯಾಮಿ. ಚಂದ್ರಮಂಡಲ ಸಂಕಾಸಂ ಸರ್ವದೇವಾಪ್ರಿಯಂ ಯತ್ ದದಾಮಿ ದತಿ ದೇವೇಶ ಸ್ನಾನಾರ್ಥಂ ಪ್ರತಿರಕ್ಷ್ಯತಾಂ. ದಧಿ ಸ್ನಾನಂ ಸಮರ್ಪಯಾಮಿ. ಧನುಷ್. ಆಜ್ಯಂ ಆಹಾರಂ ಆಜ್ಯಂ ಯಜ್ಞೇ ಪ್ರತಿಷ್ಠಿತಂ ಆಜ್ಯಂ ಪವಿತ್ರಂ ಪರಮಂ ಸ್ನಾನಾರ್ಥ ಪ್ರತಿಷ್ಠಿತಾಂ. ಆ ಘೃತ ಸ್ನಾನ ಸಮರ್ಪಯಾಮಿ. ಸವಾಸವತ್ಪನ್ನಂ ಪೀಯೂಷಾದೃತಂ ಮಧುಂ ಸ್ನಾನಾರ್ಥಿ ಮಯಾ ದತ್ತ ಗ್ರಹಾಣ ಪರಮೇಶ್ವರಾಂ. ಮಧು ಸ್ನಾನಂ ಸಮರ್ಪಯಾಮಿ. ಇಕ್ಷುದಂಡಾಸಮತ್ಪನ್ನಾರಸ್ಯಾಸಜ್ಞಾತರಾಶುಭಾಂ ಶರ್ಕರೆ ಮಯಾ ದತ್ತಂ ಸ್ನಾನಾರ್ಥಂ ಪ್ರಖ್ಯರಾಂ ಶರ್ಕರಾ ಸ್ನಾನಂ ಸಮರ್ಪಯಾಮಿ. ಇದಂ ಬಲಂ ಮಯಾ ದೇವಾ ಸ್ಥಾಪಿತಂ ಪುರದತ್ತಪ ತೇನ ಮೇ ಸಫಲಾವಾಪ್ತಿ ಭವೇತ್ ಜನ್ಮನಿ ಜನ್ಮನಿ. ಫಲಸ್ನಾನಂ ಸಮರ್ಪಯಾಮಿ. ವೇದ ಸೂಕ್ತ ಸಮಾಯುಕ್ತೇಜ್ಯ ಸಾಮಾಸಮನ್ವಿತೆ ಸರ್ವವರ್ಣ ಇತಿ ದೇವಿ ವಾಸನೆ ಪ್ರದಕ್ಷಿಣಾಂ ವಸ್ತ್ರೈಕ್ಷ್ಮಂ ಸಮರ್ಪಯಾಮಿ. ಬ್ರಹ್ಮ ವಿಷ್ಣು ಮಹೇಶರ್ಪಿತಂ ಬ್ರಹ್ಮಸೂತ್ರಕಂ ಯಜ್ಞೋಪವೀತನಾರೇಣ ಪ್ರಿಯದಾಂ ಕಮಲಾಪತಿಂ ಯಜ್ಞೋಪವೀತಂ ಸಮರ್ಪಯಾಮಿ. ಶ್ರೀಕಂಠಂ ಚಂದನಂ ದಿವ್ಯಗಂಧಾಢ್ಯಂ ಸುಮನೋಹರಂ ವಿಲೇಪನಂ ಸುರಶ್ರೇಷ್ಠಂ ಚಂದನಂ ಪ್ರದಕ್ಷಿಣಾಂ ಗಂಧಂ ಕಲ್ಪಯಾಮಿ. ಶಾಲಿಯಾನ್ ಅಕ್ಷತಾನ್ ಶ್ವೇತಾನ್ ಚಂದ್ರಾಮಾನ್ ವಿಫಲಾನ್ ಶುಭಾನ್. ಗೃಹಾಣ ಸತ್ಯದೇವೇಶ ಪುರಾಣ ಪುರುಡೋತ್ತಮ ಅಕ್ಷತಾಂ ಸಮರ್ಪಯಾಮಿ. ಸಮರ್ಪಯಾಮಿ. ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ದೇವಿ ನಾರಾಯಣ ನಮೋಸ್ತುತೆ. ಕುಂಕುಮಂ ಸಮರ್ಪಯಾಮಿ. ಮಲ್ಲಿಕಾದಿ ಸುಗಂಧೇನಿ ಮಾಲಿತ್ಯಾನಿ ಪುಷ್ಪಂ ಮಹ್ಯಾರ್ಥಾನಿ ಪೂಜಾರ್ಥಂ ಪುಷ್ಪಾಣಿ ಪ್ರತಿರಿಕ್ಯತಾಂ. ನಾನಾವಿಧ ಪರಿಮಳ ಪುಷ್ಪಾಣಿ ಸಮರ್ಪಯಾಮಿ. ಅಂಗಪೂಜಾಂ ಕರಿಷ್ಯೆ. ಸತ್ಯದೇವಾಯ ನಮಃ, ಪಾದೌ ಪೂಜಯಾಮಿ. ಸತ್ಯಾತ್ಮನೇ ನಮಃ, ಗುರ್ಭೂ ಪೂಜಯಾಮಿ. ಸತ್ಯಗತೇ ನಮಃ, ಜಾನೇ ಪೂಜಯಾಮಿ. ಸತ್ಯಸಂಕಲ್ಪಾಯ ನಮಃ, ಲಿಂಗೇ ಪೂಜಯಾಮಿ. ಸತ್ಯಾಧೀಶಾಯ ನಮಃ, ಪೂಜಯಾಮಿ. ಸತ್ಯರೂಪಾಯ ನಮಃ, ಗುಹ್ಯಂ ಪೂಜಯಾಮಿ. ಸತ್ಯಸೇವ್ಯಾಯ ನಮಃ, ಜಗಾಂ ಪೂಜಯಾಮಿ. ಸತ್ಯವಲಯಾಯ ನಮಃ, ಕಟಿಂ ಪೂಜಯಾಮಿ. ಸತ್ಯೋಧರಾಯ ಉದರಂ ಪೂಜಯಾಮಿ. ಸತ್ಯಧರ್ಮಾಯ ನಮಃ, ಹೃದಯಂ ಪೂಜಯಾಮಿ. ಸತ್ಯಕಾಮಾಯ ನಮಃ, ಪಾದೌ ಪೂಜಯಾಮಿ. ಸತ್ಯೇಷ್ಟಾಯ ನಮಃ, ಪೃಷ್ಠದೇಶಂ ಪೂಜಯಾಮಿ. ಸತ್ಯಪಾರಣಾಯ ನಮಃ, ಸ್ಕಂಧೌ ಪೂಜಯಾಮಿ. ಸತ್ಯಶೌರಾಯ ನಮಃ, ಬಾಹುಂ ಪೂಜಯಾಮಿ. ಸತ್ಯದಕ್ಷಾಯ ನಮಃ, ಹಸ್ತಾನ್ ಪೂಜಯಾಮಿ. ಸತ್ಯಸಂತುಷ್ಟಾಯ ನಮಃ, ಕಂಠಂ ಪೂಜಯಾಮಿ. ಸತ್ಯದೇವಾಯ ನಮಃ, ಉದರಂ ಪೂಜಯಾಮಿ. ಸತ್ಯಾಚ್ಯುತಾಯ ನಮಃ, ನಾಸಿಕಾಂ ಪೂಜಯಾಮಿ. ಸತ್ಯಧರ್ಮಾಯ ನಮಃ, ಶ್ರೋತ್ರೀಂ ಪೂಜಯಾಮಿ. ಸತ್ಯಪೂರ್ಣಾಯ ನಮಃ, ನೇತ್ರೇ ಪೂಜಯಾಮಿ. ಸತ್ಯೌಷಧಾಯ ನಮಃ, ಭ್ರೂ ಪೂಜಯಾಮಿ. ಸತ್ಯಾನಂದಾಯ ಭ್ರೂಮಧ್ಯಂ ಪೂಜಯಾಮಿ. ಸತ್ಯೋಭುಜೇ ನಮಃ, ಲಲಾಟಂ ಪೂಜಯಾಮಿ. ಸತ್ಯಗ್ರಹರೂಪಿಣಂ ಪೂಜಯಾಮಿ. ಸತ್ಯನಾರಾಯಣ ಸ್ವಾಮಿ ದೇವತಾಭ್ಯೋ ಸರ್ವಾಣಿ ಅಂಗಪೂಜಾಂ ಸಮರ್ಪಯಾಮಿ. ಅಥ ಪತ್ರಪೂಜಾಂ ಕರಿಷ್ಯೆ. ಸತ್ಯದೇವಾಯ ನಮಃ, ತುಳಸೀಪತ್ರಂ ಸಮರ್ಪಯಾಮಿ. ಸತ್ಯಾತ್ಮನೇ ನಮಃ, ಜಾತಿ ಸಮರ್ಪಯಾಮಿ. ಸತ್ಯವಿಭವಾಯ ನಮಃ, ಚಂಪಕಾ ಸಮರ್ಪಯಾಮಿ. ಸತ್ಯಸಂಕಲ್ಪಾಯ ನಮಃ, ಬಿಲ್ವಪತ್ರಂ ಸಮರ್ಪಯಾಮಿ. ಸತ್ಯಾನ್ವಿತಾಯ ನಮಃ, ದೂರ್ವಾಯುಪತ್ರಂ ಸಮರ್ಪಯಾಮಿ. ಸತ್ಯರೂಪಾಯ ನಮಃ, ಸೇವಂತಿಕಾಪತ್ರಂ ಸಮರ್ಪಯಾಮಿ. ಸತ್ಯಸೇವ್ಯಾಯ ನಮಃ, ಮರುಕಪತ್ರಂ ಸಮರ್ಪಯಾಮಿ. ಸತ್ಯೌಷಧಾಯ ನಮಃ, ವದನಪತ್ರಂ ಸಮರ್ಪಯಾಮಿ. ಸತ್ಯೋಧರಾಯ ನಮಃ, ಕರವೀರಪತ್ರಂ ಸಮರ್ಪಯಾಮಿ. ಸತ್ಯಧರ್ಮಾಯ ನಮಃ, ವಿಷ್ಣುಕಾರ್ಯಪತ್ರಂ ಸಮರ್ಪಯಾಮಿ. ಸತ್ಯಕಾಮಾಯ ನಮಃ, ಮಾಲತೀಪತ್ರಂ ಸಮರ್ಪಯಾಮಿ. ಸತ್ಯೇಷ್ಟಾಯ ನಮಃ, ಮಲ್ಲಿಕಾ ಸಮರ್ಪಯಾಮಿ. ಸತ್ಯಪ್ರಾಣಾಯ ನಮಃ, ಮಲ್ಲಿಕಾ ಸಮರ್ಪಯಾಮಿ. ಸತ್ಯಶೌರ್ಯಾಯ ನಮಃ, ಅಪಾರ್ಕಪತ್ರಂ ಸಮರ್ಪಯಾಮಿ. ಸತ್ಯಸಂಕಲ್ಪಾಯ ನಮಃ, ಪತ್ರಪತ್ರಂ ಸಮರ್ಪಯಾಮಿ. ಸತ್ಯಾದೀಪಾಯ ನಮಃ, ಸತ್ಯಭೂಪಾಯ ನಮಃ, ಕಲ್ಲಾರ ಸಮರ್ಪಯಾಮಿ. ಸತ್ಯಸೇವ್ಯಾಯ ನಮಃ ಸಮರ್ಪಯಾಮಿ. ಸತ್ಯವರ್ಣೇ ನಮಃ, ಸರಾಯ ನಮಃ, ಸೋಮಾಜಿ ನಮಃ, ಚಂಡಿಕಾಜಿ ನಮಃ, ಅನಘಾಜಿ ನಮಃ, ರಮಾಜಿ ನಮಃ, ಪೀತಾಂಬರಧಾರಿಣ್ಯೇ ನಮಃ, ದಿವ್ಯಗಂಧಾಪನಾಯ ನಮಃ, ಸ್ವರೂಪಾಯ ನಮಃ, ರತ್ನದೀಪ್ತಾಯ ನಮಃ, ಪಾಂಚಿದಾರ್ಥಪ್ರದಾಯಿನ್ಯೇ ನಮಃ, ಇಂದಿರಾಜೇ ನಮಃ, ನಾರಾಯಣ್ಯೇ ನಮಃ, ಶಂಭುಗ್ರೀವಾಯ ನಮಃ, ಹರಿಪ್ರಿಯಾಯ ನಮಃ, ಸುಭದಾಯ ನಮಃ, ಲೋಕಮಾತ್ರೇ ನಮಃ, ಚೈತ್ರಪ್ರಹಾರಿಣ್ಯೇ ನಮಃ, ಸುರಾಸುರಪೂಜಿತಾಯ ನಮಃ, ಮಹಾಲಕ್ಷ್ಮೀ ಲಕ್ಷ್ಮೀ ಪೂಜಾಂ ಸಮರ್ಪಯಾಮಿ. ಆವರಣ ಪೂಜಾಂ ಕರಿಷ್ಯೆ. ನಾರಾಯಣಾಯ ನಮಃ, ನಾರಾಯಣ ನಮಃ, ಅಚ್ಯುತಾಯ ನಮಃ, ಆದಿಮಂತಿ ಶೂನ್ಯಾಯ ನಮಃ, ವಿಷ್ಣವೇ ನಮಃ, ಹರಯೇ ನಮಃ, ಸೃಷ್ಟಿ ಸಂಹಾರಕಾಯ ನಮಃ, ದಾಮೋದರಾಯ ನಮಃ, ಪ್ರಸ್ಥಾನ ಪೂಜಾಂ ಸಮರ್ಪಯಾಮಿ. ಋಗ್ವೇದಾಯ ನಮಃ, ಯಜುರ್ವೇದಾಯ ನಮಃ, ಸಾಮವೇದಾಯ ನಮಃ, ಅಥರ್ವವೇದಾಯ ನಮಃ, ಅಗ್ನಿಮಂಡಲಾಯ ನಮಃ, ಸೂರ್ಯಮಂಡಲಾಯ ನಮಃ, ಸೋಮಮಂಡಲಾಯ ನಮಃ, ವಿದ್ಯಾನ ಪೂಜಾಂ ಸಮರ್ಪಯಾಮಿ. ಕೇಶವಾಯ ನಮಃ, ನಾರಾಯಣಾಯ ನಮಃ, ಮಾಧವಾಯ ನಮಃ, ಗೋವಿಂದಾಯ ನಮಃ, ವಿಷ್ಣವೇ ನಮಃ, ಮಧುಸೂದನಾಯ ನಮಃ, ತ್ರಿವಿಕ್ರಮಾಯ ನಮಃ, ವಾಮನಾಯ ನಮಃ, ಶ್ರೀಧರಾಯ ನಮಃ, ಋಷಿಕೇಶಾಯ ನಮಃ, ಪದ್ಮನಾಭಾಯ ನಮಃ, ದಾಮೋದರಾಯ ನಮಃ, ಸಂಕರ್ಷಣಾಯ ನಮಃ, ವಾಸುದೇವಾಯ ನಮಃ, ಪ್ರದ್ಯುಮ್ನಾಯ ನಮಃ, ಅನಿರುದ್ಧಾಯ ನಮಃ, ಪುರುಷೋತ್ತಮಾಯ ನಮಃ, ಅಧೋಕ್ಷಜಾಯ ನಮಃ, ನಾರಸಿಂಹಾಯ ನಮಃ, ಅಚ್ಯುತಾಯ ನಮಃ, ಜನಾರ್ದನಾಯ ನಮಃ, ಉಪೇಂದ್ರಾಯ ನಮಃ, ಹರಯೇ ನಮಃ, ಶ್ರೀಕೃಷ್ಣಾಯ ನಮಃ, ಶ್ರದ್ಧಾನ ಪೂಜಾಂ ಸಮರ್ಪಯಾಮಿ. ಸೂರ್ಯಾಯ ನಮಃ, ಸೋಮಾಯ ನಮಃ, ಅಂಗಾರಕಾಯ ನಮಃ, ಬುಧಾಯ ನಮಃ, ಬೃಹಸ್ಪತ್ಯೇ ನಮಃ, ಶುಕ್ರಾಯ ನಮಃ, ಶನೈಶ್ಚರಾಯ ನಮಃ, ರಾಹವೇ ನಮಃ, ಕೇತವೇ ನಮಃ, ಚತುರ್ಥಾನ ಪೂಜಾಂ ಸಮರ್ಪಯಾಮಿ. ಇಂದ್ರಾಯ ನಮಃ, ಅಗ್ನಯೇ ನಮಃ, ಯಮಾಯ ನಮಃ, ನಿರತೇ ನಮಃ, ಕರುಣಾಯ ನಮಃ, ವಾಯವೇ ನಮಃ, ಸೋಮಾಯ ನಮಃ, ಈಶಾನಾಯ ನಮಃ, ಪಂಚಮಾನ ಪೂಜಾಂ ಸಮರ್ಪಯಾಮಿ. ಮೇಷಾಯ ನಮಃ, ವೃಷಭಾಯ ನಮಃ, ಮಿಥುನಾಯ ನಮಃ, ಕರ್ಕಾಟಕಾಯ ನಮಃ, ಸಿಂಹಾಯ ನಮಃ, ಕನ್ಯಾಯ ನಮಃ, ತುಲಾಯ ನಮಃ, ವೃಶ್ಚಿಕಾಯ ನಮಃ, ಧನುಷೇ ನಮಃ, ಮಕರಾಯ ನಮಃ, ಕುಂಭಾಯ ನಮಃ, ಮೀನಾಯ ನಮಃ, ಷಷ್ಠಾನ ಪೂಜಾಂ ಸಮರ್ಪಯಾಮಿ. ಬ್ರಾಹ್ಮೇ ನಮಃ, ಮಾಹೇಶ್ವರೇ ನಮಃ, ಓಮಾರ್ಘ್ಯೇ ನಮಃ, ವೈಷ್ಣವೇ ನಮಃ, ಆರಾಧ್ಯೇ ನಮಃ, ನಾರಸಿಂಹೇ ನಮಃ, ಚಾಮುಂಡಾಯ ನಮಃ, ಇಂದ್ರಾಣಿ ನಮಃ, ಸತ್ಯಸ್ವರ್ಗಾಯ ನಮಃ, ಸತ್ಯಮಾಯಾಯ ನಮಃ, ಸತ್ಯಮೋಹಾಯ ಸತ್ಯಮುಖಾಯ ನಮಃ, ಸತ್ಯಸುರಾನಂದಾಯ ನಮಃ, ಸತ್ಯಸಾಗರಾಯ ನಮಃ, ಸತ್ಯಪದೇ ನಮಃ, ಸತ್ಯಸಿಂಹಾಯ ನಮಃ, ಸತ್ಯಭೃಗಾಯ ನಮಃ, ಸತ್ಯಲೋಕಪಾಲಕಾಯ ನಮಃ, ಸತ್ಯಸ್ಥಿರಾಯ ನಮಃ, ಸತ್ಯೌಷಧಯೇ ನಮಃ, ಸತ್ಯದಿಕ್ಪಾಲಕಾಯ ನಮಃ, ಸತ್ಯಧನುರ್ಧರಾಯ ನಮಃ, ಸತ್ಯಾಂಬುಜಾಯ ನಮಃ, ಸತ್ಯಭಾಗ್ಯಾಯ ನಮಃ, ಸತ್ಯಗುರವೇ ನಮಃ, ಸತ್ಯನ್ಯಾಯಾಯ ನಮಃ, ಸತ್ಯಸಾಕ್ಷಿಣೇ ನಮಃ, ಸತ್ಯಸಂಹೃತಾಯ ನಮಃ, ಸತ್ಯಸಂಪ್ರದಾಯ ನಮಃ, ಸತ್ಯಬಂಧಯೇ ನಮಃ, ಸತ್ಯವಾಯವೇ ನಮಃ, ಸತ್ಯಶಿಖರಾಯ ನಮಃ, ಸತ್ಯಾನಂದಾಯ ನಮಃ, ಸತ್ಯಾಧಿರಾಜಾಯ ನಮಃ, ಸತ್ಯಶ್ರೀಪಾದಾಯ ನಮಃ, ಸತ್ಯಗುಪ್ತ್ಯಾಯ ನಮಃ, ಸತ್ಯೋಧರಾಯ ನಮಃ, ಸತ್ಯಹೃದಯಾಯ ನಮಃ, ಸತ್ಯಕಮಲಾಯ ನಮಃ, ಸತ್ಯನಾಳಾಯ ನಮಃ, ಸತ್ಯಹಸ್ತಾಯ ನಮಃ, ಸತ್ಯಬಾಹವೇ ನಮಃ, ಸತ್ಯಮುಖಾಯ ನಮಃ, ಸತ್ಯಶಕ್ತಾಯ ನಮಃ, ಸತ್ಯಸಂಪ್ರಾಯ ನಮಃ, ಸತ್ಯನಾಶಿಕಾಯ ನಮಃ, ಸತ್ಯ ಶೂದ್ರಾಯ ನಮಃ, ಸತ್ಯಶಕ್ತಿರೇ ನಮಃ, ಸತ್ಯಶಿರೇ ನಮಃ, ಸತ್ಯಮುಕುಟಾಯ ನಮಃ, ಸತ್ಯಾಂಬರಾಯ ನಮಃ, ಸತ್ಯಾಭರಣಾಯ ನಮಃ, ಸತ್ಯಾಯುಧಾಯ ನಮಃ, ಸತ್ಯಶ್ರೀವಲ್ಲಭಾಯ ನಮಃ, ಸತ್ಯಗುಪ್ತಾಯ ನಮಃ, ಸತ್ಯಪುಷ್ಕರಾಯ ನಮಃ, ಸತ್ಯದೃಢಾಯ ನಮಃ, ಸತ್ಯಬ್ರಾಹ್ಮಣಧರಾಯ ನಮಃ, ಸತ್ಯಗ್ರಹರೂಪಿಣೇ ನಮಃ, ಸತ್ಯಪ್ರಹರಣಾಯುಧಾಯ ನಮಃ, ಸತ್ಯನಾರಾಯಣ ಸ್ವಾಮಿ ದೇವತಾಭ್ಯೋ ನಮಃ. ಅಷ್ಟೋತ್ತರ ಶತನಾಮ ಪೂಜಾಂ ಸಮರ್ಪಯಾಮಿ. ವನಸ್ಪತಿ ಉತ್ಪನ್ನ ನಾಗರಾಜ ಲಕ್ಷ್ಮೀನಾರಾಯಣಾಯ ಸಪಾದವಕ್ಷ ಮಹಾನೈವೇದ್ಯಂ ಸಮರ್ಪಯಾಮಿ. ಅಮೃತೋ ಸ್ವಾಹ, ಪ್ರಾಣಾಯ ಸ್ವಾಹ, ಅಪಾನಾಯ ಸ್ವಾಹ, ಪ್ರಾಣಾಯ ಸ್ವಾಹ, ಉದಾನಾಯ ಸ್ವಾಹ, ಸಮಾನಾಯ ಸ್ವಾಹ. ಶತಕ್ತಿ ಸಾಂಘಾ ಸಾಯುಧ ಸಮಾನ ಸಪರಿವಾರಾಯ ಲಕ್ಷ್ಮೀನಾರಾಯಣಾಯ ನಮಃ. ಸಪಾದವಕ್ಷ ಮಹಾನೈವೇದ್ಯಂ ಸಮರ್ಪಯಾಮಿ. ಓಂ ಓಂ ನಮೋ ನಾರಾಯಣಾಯ. ಓಂ ಓಂ ನಮೋ ನಾರಾಯಣ. मध्ये पानीयं समर्पयामि, उत्तराभूषणं दर्पयामि, हस्तप्रक्षालं दर्पयामि, मुखभक्षं दर्पयामि, साधुभक्षं दर्पयामि, सर्वोपचारपूजां दर्पयामि, महानैवेद्यं सज्जयामि, मङ्गलनीलाञ्जनं च करिष्ये. स्वस्ति प्रणाभ्यः परिपालयन्तां न्यायेन मार्गेण महिं महेशः. ब्राह्मणेभ्यः शुभमतिरिध्यं. लोकाः समस्ताः सुखिनो भवन्तु. काले वर्षदपजन्यः पृथिवीं जस्यजारीं येषोऽयं गोपरेता सज्जना सन्तु निर्भयः. छत्रं द्रवयामि, द्रवयामि, विजनं द्रवयामि, राजोपचारपूजां समर्पयामि. ಮುಸುತ್ತಿರ್ದಿಲ್ಲ. यानि कानि च पापानि जन्मान्तरकृतानि च तानि तानि विनश्यन्ति प्रदक्षिण्य पदे पदे. सत्ये नमस्ते सत्यदेवेशा, नमस्ते करुणाकरां, नमः सत्यवागीशा, नमस्ते सत्ययुप्रभो. सत्येशं सत्यसङ्कल्पं सत्यसत्यवृतं हरिं सत्याजर्यं सत्ययोनिं सत्यजीर्णमहं भजे. नमोऽस्फुरन्ताय सहस्रमूर्तये सहस्रपादाक्षरूपाहवे सहस्रनामने पुरुषाय शाश्वते सहस्रकोटिकदारिणे नमः. బయటపడిన విద్యా బుద్ధి, ధనేశ్వర్య, పుత్ర పౌత్రాది సంపద, పుష్పాంజలి ప్రధానేన దేహి మే ఈప్సితం వరం. ಆ ಸತ್ಯನಾರಾಯಣ ದೇವನ ಪೂಜೆ ಮಾಡ್ತು ನನಗೆ ದಾದಾ ಕೊಡ್ಬೇಕು ಪಣ್ಣಗ ವಿದ್ಯಾ ಬುದ್ಧಿ ಧನೇಶ್ವರಿ. ವಿದ್ಯಾ ಪಣ್ಣಗ ನನಗೆ ಶಾಲೆಯ ಬುಕ್ ಅಂತ ಕಲ್ಪನೆ ಇಟ್ಟು ರಡ್ಡೆ ವಿದ್ಯೆ, ಒಂಜಿ ಲೌಕಿಕ ವಿದ್ಯೆ, ಒಂಜಿ ವೈದ್ಯ. ಲೌಕಿಕ ವಿದ್ಯೆ ಪಣ್ಣಗ ಶಾಲೆಯ ಕಲ್ಪನೆ, ಲೋಕ ವೈದಿಕ ವಿದ್ಯೆ ಪಣ್ಣಗ ನಾನು ವೇದ ಆಗಿ ಶಾಸ್ತ್ರ ಪದ್ಯ ಪುರಾಣ ಮಾತ್ರ ನಂಗೆ ಒಂದಾಟ ತಿಳಿನ ಸಾಮರ್ಥ್ಯನ ಆ ದೇವರು ಕೊಡ್ಬೇಕು. ವಿದ್ಯಾ ಬುದ್ಧಿ, ಬುದ್ಧಿ ಪಣ್ಣಗ ಎಡ್ಡೆ ವಿದ್ಯೆ ಕಲ್ತಿರೋದಾರ ನಂಗೆ ಎಡ್ಡೆ ಬುದ್ಧಿ ಸನ್ಮಾನ ಚೈತನ್ಯ ತಿಕ್ಕುತ್ತದೆ. ಧನೇ ಧನ ಪಣ್ಣಗ ಸಂಪತ್ತು, ದಾದ ವ್ಯವಹಾರ ರೂಪ ಬುಡಿತಿನ ಅಭಿವೃದ್ಧಿ. ಐಶ್ವರ್ಯ ಪಣ್ಣಗ ಅಷ್ಟೈಶ್ವರ್ಯ, ಎಡ್ಡೆ ರೀತಿ ಇರಲಿ, ಎಡ್ಡೆ ರೀತಿ ಬುಡಿದಿ, ಎಡ್ಡೆ ರೀತಿ ಜೋಕುಲು, ಎಡ್ಡೆ ಜನಗಳ ಸಹವಾಸ, ಎಡ್ಡೆ ರೀತಿ ವ್ಯವಹಾರ, ಪ್ರಾಪಂಚಿಕವಾದ ಬುಡಿತ ಸುಖಭೋಗ. ವಿದ್ಯಾಭಿರೇಶ್ವರ ಪುತ್ರ ಪೌತ್ರಾದಿ ಸಂಪದ ಅಂಚ ಆ ಪುತ್ರ ಬುಕ್ಕ ಜೋಕುರು ಪುಲ್ಲೆಡು ಐಕೆ ಪೂರಕವಾಗಿ ಮಾತ ಸಂಪತ್ತಿನ ಆ ದೇವರನ್ನ ಪೂಜೆ ಮಾಡ್ತೀನಿ ಅನುಗ್ರಹ ಕೊಡ್ಬೇಕು. ಅಂಚಾನಗ ದೇವರ ಈ ದಾದ ಕೊರತೆ ಗೊತ್ತು ನಾವೇ ಮಾತ ಪರಿಹಾರ ಮಾಡ್ಪಾದು ಎಕ್ಕಲೆ ಬಡಿತಿನ ಇಷ್ಟಾರ್ಥನ ಅನುಗ್ರಹ ಮಾಡ್ತೇವೆ ದೇವರ ಅಡ್ಡ ಬಂದು ಕೈ ಇದೆ ಪ್ರಾರ್ಥನಾ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಸೋಡ ಏನು ಸೋಡ. ಕಾವೇರಿ ವಿರಜಾತೋಯ ಕಾವೇರಿ ವಿರಜಾತೋಯ ಕಪಿಲಾವಾರಿ ವಿಷ್ಣುತಃ ಮಯಾ ನಿವೇದಿತೋ ಭಕ್ತ್ಯಾ ಕೋಯ ಪ್ರದಕ್ಷ್ಯತಾಂ ಅಸ್ತಿಯೋರ್ಘ್ಯಂ ಹಸ್ತೆ ಸಮರ್ಪಯಾಮಿ. ಸಮರ್ಪಯಾಮಿ. ರಾಮದಾಸ ರಮಣಿ ಕೂಲಿ ಕತೆ ಬರೋಡ ಕತೆ ಬೇಡ. ಹಿರಿಯರು. ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇತ್ ಸರ್ವವಿಘ್ನೋಪಶಾಂತಯೇ. ಸರಸ್ವತಿ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣೇ. ಕಥಾರಂಭಂ ಕರಿಷ್ಯಾಮಿ, ಸಿದ್ಧಿರ್ಭವತು ಮೇ ಸದಾ. ವ್ಯಾಸಾಯ ಭವನಾಶಾಯ ಶ್ರೀಶಾಯ ಗುಣರಾಶೇ ಹೃದ್ಯಾಯ ಶುದ್ಧವಿದ್ಯಾಯ ಮಧ್ವಾಯ ಚ ನಮೋ ನಮಃ. ಅಂಚ ಈ ಸತ್ಯನಾರಾಯಣ ಪೂಜೆ ಬಾಕಿ ಮಾತ ಪೂಜೆ ಮಾಡ್ಕೊಂಡಾಗ ಕಥೆದ ಮಾತ ವ್ಯವಸ್ಥೆ ರುಚಿ. ಸತ್ಯನಾರಾಯಣ ಪೂಜೆ ಮಾಡ್ಕೊಂಡ ಕಥೆ ಬನ್ನೋಡ ಬಿಡ್ತದೆ. ದಯಪಣ್ಣಾಗ ಶ್ರೋತಿ ಕಥಾ ಪುಣ್ಯ ಭಕ್ತಿ ಶ್ರದ್ಧಾ ಸಮನ್ವಿತ ಅಂತ ಇಟ್ಟು ಕಥದ ಶ್ರವಣ ಶ್ರವಣ ಮಾಡ್ಕೊಂಡಾಗಲೇ ಪಡ್ತೀವಿ. ಶೃಣೋತಿ ಜ ಕಥಾಂ ಪುಣ್ಯಾಂ ಭಕ್ತಿ ಶ್ರದ್ಧಾ ಸಮನ್ವಿತ. ಭಕ್ತಿಯ ಮುಖ ಶ್ರದ್ಧೆರ್ದಾವರ ದೇವರನ ಮಹಾತ್ಮೆ, ದೇವರನ ಭಕ್ತಿಯರ್ನ ಮಹಾತ್ಮೆ ಮಾತ್ರ ಅಂತ ತೆರೆಯೋಡು ಪಂಡಿ ದಾಯ ಪಣ್ಣಗ. ಈ ಸತ್ಯನಾರಾಯಣ ಪೂಜೆ ಮಾಡ್ಕೊಂಡಾಗ ಶ್ರದ್ಧಾ ಭಕ್ತಿ ಸಮನ್ವಿತ ಪಂಡಿ. ಶ್ರದ್ಧಾ ಬೊಕ್ಕ ಭಕ್ತಿ ದೇವರನ್ನ ಪೂಜೆ ಮಾಡ್ಕೊಂಡು ಶ್ರದ್ಧೆ ಪಟ್ಟಾಗ ದಾದ, ಭಕ್ತಿ ಪಟ್ಟದಾದ ನನಗೆ ಗೊತ್ತಿತ್ತು. ಅಥವಾ ಅದು ಅಂಗಡಿ ಹೋದ ನನಗೆ ಶ್ರದ್ಧಾ ಭಕ್ತಿ ಭಜನೆ ಬೆಲ್ಲ ಕೊಟ್ಟಿಲ್ಲ, ಶ್ರದ್ಧಾ ಭಕ್ತಿ ಕೊಟ್ಟಿದೆ. ಶ್ರದ್ಧಾ ಭಕ್ತಿ ಬರೋದ್ರಿಂದ ನಮ್ಮನೆ ಮೇಲೆ ನಮ್ಮ ದೇವರು ತಯಾರು ಮಾಡ್ಕೊಂಡು ಆಪುಂಡು. ಎಂಚನ ತಯಾರು ಮಾಡ್ಕೊಂಡು ಪಣ್ಣಾಗ ಕಾಯ ವಾಚ ಮನಸ ತ್ರಿಕರಣ ಪೂರಕವಾದ ಭಜನೆ ಪೂರ ಒಂದೇ ಹತ್ರ ಸೇರಿದಂದಾಗ ಐತೆ ಭಕ್ತಿ ಭಕ್ತ ಶ್ರದ್ಧೆ ಸಿಗುತ್ತೆ. ಮತ್ತೆ ಅಡಿಗೆ ಮಾಡುವಾಗ ಉಪ್ಪು ಪಾಡುವ, ಹುಲಿ ಪಾಡುವ, ఒక ಮಂಜೂರು ಪಾಡುಂಡು, ఒక ಮೆಂತ್ಯ ಪಾಡುಂಡು, ಮಾತ ಉಪ್ಪು ಪಾಡುಂಡು, ಬೇತೆ ಬೇತೆ ಹುಲಿ ಮಾತ ಬಗೆಯನ್ನು ಪಾಡುಂಡು. ಪೂರ ಪಾಡದ ದಾರಿ ಎರಡು ಪಕ್ಕ ರುಚಿ ಎಂಚುಂಡು ಉಪ್ಪ ರುಚಿ ಬಣ್ಣದ ರುಚಿ ಬಣ್ಣ ಸೊತ್ತು ಅಷ್ಟು ಈತ ಬಗ್ಗೆ ಸೇರಿ ಕೂಡಲೇ ರೈತ ರುಚಿ ಮಾಡ್ತಾರೆ ಸೊತ್ತು ತಿಕ್ಕೊಂಡು. ಆ ಉಪ್ಪು ಜಾಸ್ತಿ, ಉಪ್ಪು ಜಾಸ್ತಿ ತೋಜುಂಡು, ಪುಲಿ ಜಾಸ್ತಿ ಈಚಿನ ಜಾಸ್ತಿ ಅಂದ್ರೆ ಅವಿನ ತೋಜಾವುಂಡು. ವಿನಃ ಆ ರುಚಿ ಪಡ್ಪೊಂಜಿ ವ್ಯವಹಾರ ರುಚಿ ಪಡ್ಪೊಂಜಿ ಸೊತ್ತು ತಿಕ್ಕೊಂಜಿ ಮಾತ ಸೊತ್ತು ಸೇರಿಸಾಗ ಈ ರುಚಿ ಬರ್ತದೆ. ಅಂಚಿರಿ ಆ ನಮ್ಮ ಕಾಯ ವಾಚ ಮನಸ ಮೂಜಿಯಿಂದ ಸೇರಿಸಾನಂದ ಐಟ್ ಭಕ್ತಿ ನಂಗೆ ಸೇರ್ದು ಬರ್ಬೇಕು. ಕಾಯ ಪಂಡದಾದ ನಮ್ಮ ಪೂಜೆ ನಮ್ಮ ದಾದ ಮಲ್ತೊಂದುಲ್ಲ ಅಂದ ಐಕೋಸ್ಕರವಾದ ನಮ್ಮ ಪೂಜೆಗೆ ಸಂಕಲ್ಪ ಮಾಡ್ತು ಒಂಜಿ ಕಡೆ ತುಳ್ಳು ಬೊಕ್ಕ ಲಕ್ಕರಂಚಿ ಅದೇ ಕಾಯ ಶುದ್ಧಿ ಅಂಡ. ವಾಚ ನಮ್ಮ ಕುದೊಂದೇ ನಮ್ಮ ಕುಡ್ಚನ್ನ ಪಾತಿರೊಂದು ನಮ್ಮ ಮೊಬೈಲ್ ತಂದು ಕೊಲಿದಾಗ ಆ ದೇವರನ್ನ ಮಂತ್ರದ ಮಾತ್ರ ಕಿವಿಟಿ ಕೇಳು, ನಮ್ಮ ಬಾಯಿಗೆ ದೇವರನ್ನ ಸ್ತೋತ್ರ ಮಲ್ಕೊಡು, ಆ ದೇವರನ್ನ ನಮ್ಮ ಭಕ್ತಿ ಮಲ್ಕೊಡು. ಅಡಿಗೆ ವಾಚ ಶುದ್ಧಿ ಅಂಡ. ಮನಸ್ಸ ಮನಸ್ಸು ನಟನೆ ಕುಲ್ದ ನಟ ಏರು ಮನಸ್ಸು ಅಲ್ತ ಕಟ್ಟ ಆಪುಂಡು. ಮನಸ್ಸು ಇಂಚಿ ಬರ್ತದೆ, ಮನಸ್ಸು ಕನ್ವರ್ಟ್ ಆಪುಂಡು. ಮನ ಕನ್ವರ್ಟ್ ಆಯ್ಕೊಳ್ಳಿ ಅವು ದೇವರ ನಮ್ಮ ಕಾಯ ಶುದ್ಧಿ ಆಂಡ್, ವಾಚ ಶುದ್ಧಿ ಆಂಡ್, ಮನಸ್ಸು ಶುದ್ಧಿ ಆಂಡ್. ಮೂಜಿ ಸೇ ಶುದ್ಧಿ ಆದಕೊಂಡ ಭಕ್ತಿ ಬೊಕ್ಕ ಶ್ರದ್ಧೆ ಒಂದು ಅನಾಯಾಸವಾಗಿ ನಂಗೆ ಒದಗದು. ಐಕೋಸ್ಕರವಾದ ದೇವರನ್ನ ಕಥಾಶ್ರವಣ ಮಲ್ಕೊಡೊಂದು ಆ ಸತ್ಯನಾರಾಯಣ ಪೂಜೆ ಪಡೆದು ಬೈತೆ ಪುಣ್ಯಾಂ ಭಕ್ತಿ ಶ್ರದ್ಧಾ ಸಮನ್ವಿತ. ಅಂಚ ಈ ಸತ್ಯನಾರಾಯಣ ಪೂಜೆ ಪಂಡಗ ದಾದ ವಿಶೇಷ ದಾನ ಪಂಡಗ ನಂಗೆ ಕೃತ ತ್ರೇತ ದ್ವಾಪರ ಕಲಿನ ನಾಲ್ಕು ಯುಗಗಳಲ್ಲಿ ಮಾತ್ರ ದೇವರ ಸೃಷ್ಟಿ ಮಾಡ್ತೀರಿ. ಈ ಭೂಮಿನ ಸೃಷ್ಟಿ ಮಾಡ್ತೀರಿ, ಗಾಳಿನ ಸೃಷ್ಟಿ ಮಾಡ್ತೀರಿ, ಆಕಾಶನ ಸೃಷ್ಟಿ ಮಾಡ್ತೀರಿ, ಅಗ್ನಿನ ಸೃಷ್ಟಿ ಮಾಡ್ತೀರಿ, ఒక ಗಾಳಿನ ಸೃಷ್ಟಿ ಮಾಡ್ತೀರಿ. ಇದು ಮಾತ್ರ ಸೃಷ್ಟಿಯಾಗಿ ಕೂಡಲೇ 84 ಲಕ್ಷ ಜಂತುలు ಮಾತ್ರ ಸೃಷ್ಟಿಯಾಗಿ ಒಂಜಿರಡ್ಡತ್ತು 84 ಲಕ್ಷ. ಐಟ್ ಪಾರ್ನ ಜಾತಿలు, ಪರಪುನ ಜಾತಿలు, ನಡದಂದು ಪೋಪುನ ಜಾತಿ. ಪಾರ್ನ ಜಾತಿలు ಪಂಡ ಪಕ್ಕಿಲ್ಲ ಜಾತಿలు, ಪರದಂದು ಪೋಪುನ ಉಚ್ಚುల ಜಾತಿలు, ನಡದಂದು ಪೋಪುನ ರೆಡ್ಡ ಕಾರ್ತ ನಾಲ್ಕು ಕಾರ್ತ. ಒಟ್ಟು 84 ಲಕ್ಷ ಜಂತುలను ಮಾತ್ರ ಸೃಷ್ಟಿ ಮಾಡ್ತೀರಿ. ಇದು ಸೃಷ್ಟಿ ಮಾಡ್ತಿರೋ ದೇವರಿಗೆ ಸಂತೋಷ ಆಗಿದೆ. ತಾಯಿ ಪಂಡಗ ಮಾತಿನ ಒಂದೇ ಲೆಕ್ಕ ಆಹಾರ ನಿದ್ರಾ ಭಯ ಮೈಥುರಂಚ ಒಂದು ಹಾಲಿನ ಒಂದೇ ಲೆಕ್ಕ ಕೊರಿ. ಆಹಾರ ಪಂಡಗ ಬಡವು ನಮ್ಮ ಬಡವಗೋಸ್ಕರವಾದ ಬೊಂಬಾಯಿಗ, ಡಿಲ್ಲಿಗ, ಒಡೆಗ ಪೋದು ಅಲ್ತ ಸಂಪಾದನೆ ಮಲ್ತು ನಮ್ಮ ಅಪ್ಪೆ ಮಗ ಬುಡದಿ ಜೋಕ್ಲು ನಮ್ಮ ತಾಂಕದ ವ್ಯವಸ್ಥೆ ಮಲ್ತು ಬರ್ಪ. ಅಂಚನೆ ಪ್ರಾಣಿಲ ಅಂಚನೆ ಒಲ್ತೊಲ್ತ ಅಂಚಿನ ಪ್ರಾಣಿ ಒಡೊಡೆಗೆ ಪೋದು ಐಕ್ಲೆ ಮೂಲ ಆಹಾರ ತಿಕ್ಕೊಂಡು ಪಡೆದು ನಾಡ್ದು ಆಹಾರ ತನಕ ಬೂಡ್ನ ತಿಂದು ತಂದ ಜೋಕ್ಲೆ ಪೊಕ್ಕುಡು ಬಸನ್ ಬತ್ತಿನ ಕೊರ್ಪುನ ವ್ಯವಸ್ಥೆ ಉಂಡು. ಆಹಾರ, ನಿದ್ರೆ. ನಿದ್ರೆ ಪಂಡಾಗ ಮನುಷ್ಯ ಮಾತ್ರ ನಿದ್ರೆ ಬರ್ತಾರೆ. ಪ್ರತಿ ಒಂಜಿ ವರ್ಗ ಪ್ರಾಣಿ ವರ್ಗಗಳು ನಿದ್ರೆ ಬರ್ಪು. ನಿದ್ರೆ ಬರ್ಪ ನಮ್ಮ ಕುಲಡೆ ಇದೆ. ನಮ್ಮ ದುಡ್ಡು ಒಂದು ಇಬ್ರು ಗೊತ್ತಿನ ರಾತ್ರಿ ಬಗ್ಗೆ ಬೆನ್ನಂದ ಅಂಡ ಐಕ್ ಬೆನ್ನದಕ್ಕೆ ಟೈಮ್ ಇದೇ ಇದೇ ಟೈಮ್ ಬೆನ್ನು ನೋಡೋದು. ಐಟಚ್ಚಿ ಬೆನ್ನಂದಾಗ ನಾನು ಆರೋಗ್ಯದ ಸಮಯ ತಿಂದ ಐಕೋಸ್ಕರ ರೆಸ್ಟ್ ಬೋಡಾಪುಂಡು. ಈ ರೆಸ್ಟ್ ನಮ್ಮ ಕೆಲವು ಪ್ರಾಣಿಗಳಿಗೆ ಪಗಲು ನಿದ್ರೆ ಮಲ್ಪ, ಕೆಲವು ಪ್ರಾಣಿಗಳು ರಾತ್ರಿ ನಿದ್ರೆ ಮಲ್ಪ. ಅಂತೂ ಪ್ರತಿವರೆಗೆ ನಿದ್ರೆ ಪಡ್ಪಡೆ ಬೋಡು. ನಿದ್ರೆ ಚಿಂದ నాకు ಮನಸ್ಸು ಸಮಾರ ಸಾಧ್ಯತೆ ಹೆಚ್ಚಿಗೆ. ಆ ನಿದ್ರ ಭಯ ಅನ್ಪಂಡಾಗ ಬೋಡಿಗೆ ನಂಗೆ ಒಲ್ತುಡಲ ಪೋರ ಆಪಿಜಿ. ಇದ ನಂಗೆ ಒಂಜಿ ಬೊಂಬಾಯಿ ಬೋಡು, ವಿಮಾನ ಉಂಡು ಪಂಡ ಸೀದಾ ವಿಮಾನ ಕುಂಡ್ರೆ ಆಪಿಜಿ. ಐಕ್ ಬೋಡು ಕುಲ್ಲೋಡು ದಾಂಡ ಐಕ್ ನಮ್ಮ ಟಿಕೆಟ್ ರಿಸರ್ವೇಷನ್ ಆವಡು, ಐಡ್ ಬೊಕ್ಕ ಕನ್ಫರ್ಮ್ ಆವಡು, ಐಡ್ ಬೊಕ್ಕ ಅಡೆ ಪೋಡು, ಅವು ಚೆಕ್ ಮಲ್ಪೊಡು. ಐಕ್ ಮತ್ತೆ ವಸ್ತು ಪ್ರೊಸೀಜರ್ ಮಾತ್ರ ಉಂಡು. ಆ ಪ್ರೊಸೀಜರ್ ಪ್ರಕಾರ ಪೋಂಡ ನಂಗೆ ಪೋರ ಆಪುಂಡು. ಇಚ್ಚಿನ ಸೀದಾ ಪೋಯಂಡ ನಮಗೆ ಎತ್ತು ಲಾಯ್. ಅಂಚನೆ ಪ್ರಾಣಿ ವರ್ಗಗಳು ಅಂಚನೆ ಕಾಡು ಪ್ರಾಣಿಗಳು ಮಾತ್ರ ಭೂಮಿಗೆ ಓಲೋಲು ಬರ್ತದೆ. ಆಹಾರವನ್ನು ಪಡೆದು ಪೆದ್ದಿನ ಬರ್ಪುಜಿ. ಐಕ್ಲೆ ಬೈರಿರುಲ್ಲೇರು, ಎಕ್ಲೆ ಅಟ್ಯಾಕ್ ಮಲ್ಪುಲ್ಲೇರು. ಅಗ್ಲೆ ಮಾತ್ರ ಆಲೋಚನೆ ಮಲ್ತದು ಪಿದಾಡ್ದು ಬಾರಿ ಬಾ ಕೋಡಿಗೆ ಪಡ್ಪುನ ಪ್ರಾಣಿಗಳು ಉಂಟು, ಮನುಷ್ಯಗಳು ಉಂಟು. ಭಯ ಮೈಥುನ ಅಂಚ ನನ್ನ ಸಂತಾನ ಜೋಕುಲು ಮಲ್ಪುವ ವ್ಯವಸ್ಥೆ. ಮನುಷ್ಯ ಮಾತ್ರ ಜೋಕುಲು ಮಲ್ಪದು. ಪ್ರತಿ ಒಂಜಿ ಪ್ರಾಣಿವರ್ಗು ಸಂತಾನ ಉತ್ಪತ್ತಿ ಮಲ್ತೊಂದು ಬರ್ಪುಂಡು. ಇಜ್ಜಂಡ ಪೂರ ನಾಶ ಆಗ್ಬೋದು. ಅಂಡ ಆಯಾ ಕಾಲಕ್ಕೂ ಆಯಾ ಪ್ರಾಣಿಗಳು ಮಾತ್ರ ಆ ಆ ವ್ಯವಸ್ಥೆ ಮಲ್ತೊಂದು ಬೈತಾರೆ. ಐಡು ಬೊಕ್ಕ ಮನುಷ್ಯರ ದಾರಿ ಪಂಡಗ ಆಚೆ ಪಂಡರ ತೀರ ಸಂತೋಷ ಆಯ್ತು. ಐಡು ಬೊಕ್ಕ ಮನುಷ್ಯರಿಗೆ ವಿಶೇಷವಾದ ಕೆಲವು ಆ ಶಕ್ತಿ ಕೊರಿಯರ್ಗೆ ಒಂದು ಆ ಪ್ರಾಣಿಗಳು ಮನಸ್ಸಿಗೆ ಒಂದು ನೆನಪು ಶಕ್ತಿ, ಉಪಕಾರ ಶಕ್ತಿ, ವಿಸ್ಮರಣ ಶಕ್ತಿ, ಇದನ್ನು ಮಾತ್ರ ದೇವರು ಮನುಷ್ಯಗೆ ಜಾಸ್ತಿ ಆಗಿ ಶಕ್ತಿಯನ್ನು ಕೊರಿಯರ್ಗೆ. ನಂಗೆ ಏನು ಉಪಕಾರ ಮಾಡ್ತೀರ ಹಾಗೆ ಉಪಕಾರ ಮಲ್ಪಡು, ನಂಗೆ ಏನು ಅಪಕಾರ ಮಾಡ್ತೀರ ಅಪಕಾರ ಮಲ್ಪಡು. ಪುಣ್ಯ ಪಂಡದಾದ, ಪಾಪ ಪಂಡದಾದ. ಪುಣ್ಯ ಮಲ್ತನ ದಾನೆ ಹಾಪುಂಡು, ಪಾಪ ಮಲ್ತನ ದಾನೆ ಹಾಪುಂಡು. ನಂಗೆ ಎಂಚ ಜೀವನ ಮಲ್ಪಡು ನೇರು ಮಾತ್ರ ನಂಗೆ ತಿಳಿಯಾವ ಜ್ಞಾಪಕ ಶಕ್ತಿ ಇದ್ದೇನು ಮನುಷ್ಯರು ಮಾತ್ರ ಕೊರಿಯರು. ಬಾಕಿ ವಾ ಪ್ರಾಣಿ ಈ ಪ್ರಾಣಿಗೆ ಜಾತ ತಿಂದ ಪಾಡಂದಾಗ ತನಗೆ ತೀರ್ಕೊಂಡಲ್ಲ ಕೊಂಡು ಹೋಗ್ಕೊಂಡು. ಮನುಷ್ಯ ಎಂಚ ಇದು ಏತು ದುಡ್ಡು ರಾಶಿ ಪಾಡಲ್ಲ ಗೋಣಿ ಜಾದ ಆಟೋ ರಿಕ್ಷಾ ಪಾಡದು, ಕಾರ್ ಪಾಡದು, ಹೊಲದ ಕೊಡೋದು, ಬ್ಯಾಗ್ ಕೊಡೋದು, ಇದು ಅವೇನೆಲ್ಲ ತಡಿ ಏತು ಕೊಂಡ ಮನಸ್ಸು ನಮ್ಮ ಆಲೋಚನೆ ಆ ದುಡ್ಡು ಏತು ಬರಿಪಾರ ಸಾಧ್ಯ ಉಂಡ, ಅವೇನು ಏತು ಮಲ್ಲವಲ್ಪರ ಸಾಧ್ಯ ಉಂಡ. ಈ ಒಂಜಿ ಶಕ್ತಿ ಮನುಷ್ಯರಿಗೆ ಮಾತ್ರ ಏನೋ ಬಕ್ಕಿ ಆ ಪ್ರಾಣಿಗಳಿಗೂ ಜಾತೇಶು ದುರ್ಲಭಯಿತು ಮನುಷ್ಯತ್ವ. ಈ 84 ಲಕ್ಷ ಜಂತುರೆಡು ಮನುಷ್ಯ ಜನ್ಮ ಪಡೆದ ಶ್ರೇಷ್ಠಗೆ. ತತ್ರಾಪಿ ದುರ್ಲಭಯುತ ಖಲು ಮಾನುಷತ್ವ. ಐಟ್ಲ ಒಂಜಿ ಎಡ್ಡೆ ಮನತರಡು ಎಡ್ಡೆ ರೀತಿಯ ಜೀವನ ಮಲ್ತೊಂದು ಪೊರ್ಲುಡು ಇದು ಮಲ್ತು ಜೀವನ ಮಲ್ತೊಂದು ಅಂದಾಂಡ ಎತ್ತೋ ಜನ್ಮದ ಸುಕೃತ ಒದಗದು ಬರ್ತದೆ. ಆ ಒದಗದ ಬತ್ತಿನ ಈ ಜೀವನ ನಮ್ಮ ಸಾರ್ಥಕದ ಮಲ್ಕೊಂಡ ನಮ್ಮ ದೇವರ ಭಕ್ತಿ. ದೇವೇರ್ ಮಾತ್ರ ನಮ್ಮ ಬರ್ನಗರ ದಾಲ ಪಸಂದ್ ಪೋಪಿಜ, ಪೋನಗಲ ದಾಲ ಪಸಂದ್ ಪೋಪಿಜ. ಈ ಮಧ್ಯಡು ನಂಗೆ ಬರ್ತಿನ ಸಂಪತ್ತು ಪಡೆದಿ ಜೋಕುಲು ಇಲ್ಲಿ ಬಾಕಿಲು ವ್ಯವಹಾರ ವ್ಯಾಪಾರ ಇಂಚಿನ ಮಾತ್ರ ಉಂಡ. ಒಂದು ಪೂರ ನಮ್ಮ ನಮ್ಮ ಅರ್ಜಿತ ನಮ್ಮ ಸಂಪಾದನೆ ಮತ್ತೆ ಸೊತ್ತು. ಈ ಸಂಪಾದನೆ ಮತ್ತೆ ಸೊತ್ತುನು ಪೂರ ನಮ್ಮ ಜೀವ ಬಿಡುದು ಪೋರಾಗ ಇದು ಏವೆನ್ನ ಪಸಂದ್ ಪೋರ ಸಾಧ್ಯತಿ. ఆయన బెత్తడు ಬರ್ಪುಂಡು. ದಾದ ಪಂಡಗ ಪಾಪ ಬೊಕ್ಕ ಪುಣ್ಯ ಮಾತ್ರ. ಆ ಏತು ಪಾಪ ಮಲ್ತಿನ, ಏತು ಪುಣ್ಯ ಮಲ್ತಿನ ಉದ್ರಟ್ಲ ಆಯ್ದ ಬೆತ್ತಡು ಬರ್ಪುಂಡು. ಒರೇ ಕೊರಲ ಸಾಧ್ಯ ಇಜ್ಜಿ ಅಥವಾ ಅದು ಒರೇ ಗೆತೊಂಡಲ ಸಾಧ್ಯತೆ ಇಜ್ಜಿ, ಬುಡ್ದು ಕೊರಲ ಸಾಧ್ಯ ಇಜ್ಜಿ. ఆయన ಬೆತ್ತಡ್డే ಬರ್ಪುಂಡು. ಆಯ್ ಬುಡ್ದು ಬರ್ನಗಲ ಬಜಿ ಕೈಟೆ ಬರ್ಪಿ. ಈ ಜೀವ ಬುಡ್ದು ಪೋನಗಲ ಬಜಿ ಕೈಟೆ ಪೋಪಿ. ಬರ್ನಗಲ ಪಾಪ ಪುಣ್ಯ ಸತ್ಯ ಕಾಲ. ಆ ಕಾಲಡು ಪೊಲೀಸ್ ಸ್ಟೇಷನ್ ಇಜ್ಜಿ, ನ್ಯಾಯಾಲಯ ಇಜ್ಜಿ, ಇಲ್ಲ ವ್ಯವಸ್ಥೆ ಇದಾಯ್ ಪಂಡಗ ಕಲ್ಬೆರೆ ಇಜ್ಜಿ. ಒಂದು ಒಂದು ದರ ದರೋಡೆಕೋರರು ಏರ್ಲಜ್ಜಿ ಅಂಚ ಇಲ್ಲ ಬಾಕಿಲ್ ಬಾಡಿನ ಅವಶ್ಯಕತೆ. ಕಲ್ವೇರು ಪೊಲೀಸ್ ತಗುಲು ನ್ಯಾಯಾಲಯದೇ ಬೋಡಾಪುಂಡು. ತಪ್ಪು ಮಲ್ತಿನಾಗ್ರೆ ಶಿಕ್ಷೆ ಕೊರ್ರೆ, ದಂಡನೆ ಮಲ್ಪರ ಬೋಡಾಪುಂಡು. ಆ ವ್ಯವಸ್ಥೆನೇ ಇಜ್ಜಿಂದಾಂಡ, ಆ ವ್ಯವಸ್ಥೆನೇ ಇಜ್ಜಿಂದಾಂಡ. ಅವು ಸತ್ಯದ ಕಾಲ, ಕೃತಯುಗ. ಕೌರವರು ಪಾಂಡವರು ಅದಕ್ಕೆ ಆ ಕತೆ ಗೊತ್ತಾಪುಂಡು. ಅಂಚ ಅಗಲಡು ಅಂಚ ವ್ಯತ್ಯಾಸ ಬರ್ತದೆ. ಎತ್ತೋ ಲಕ್ಷ ಜನ ಪಾಪ ದುರಿತಾರ. ಅಂಚನೆ ದುರಿತ ಆಯುಷ್ಯ ಮಾತ್ರ ಕಡಿಮೆ ಆದ ಬೈದಂದು ದಾಯಿಗೆ ನಂಗೆ ಕಡಿಮೆ ಅವರ ಕಾರಣ ದಾನಿ 100 ವರ್ಷ ಪ್ರಾಣಿಗಳು ಮಾತ್ರ ನಾಶ ಆದ ಹಿಂಸೆ ಹಾಕೊಂಡು ಅಂಚೆ ಬೊಕ್ಕ ತಂಡ ದೇಹದ ಆರೋಗ್ಯ ಕೂಡ ನಮ್ಮ ಪಿದ ವಿಜಾತ ತಿರುಗಿ ಅಂದಾಗ ಐಕ್ಕೋಸ್ಕರವಾದ ಒಂಜೇ ಜಾಗ್ರತೆ ಕುಲ್ಲೋಡು. ಐಕ್ ಮಾತ ಕೆಲವು ನಮಕ್ ಆಹಾರ ತಿನ್ನ ಪಡ್ತೀರಿ. ಒಂಜಿ ತಿಂಗಳು ಶಾಖಾವೃತ, ಒಂಜಿ ತಿಂಗಳು ಕ್ಷೀರವೃತ. ದಧಿ ವ್ರತ, ಒಂಜಿ ತಿಂಗಳು ದ್ವಿದಳ ವ್ರತ. ಇಂಚ ಆ ವ್ರತ, ಆ ಆ ಆಹಾರದ ಮಾತ್ರ ಗೆತೊಂದು ಬತ್ತುಂಡಲ್ಲ, ನಂಗೆ ಆಯುಷ್ಯ ಜಾಸ್ತಿ ಆದ್ ಬರ್ಪುಂಡು. ನಂಗೆ ಒಂಜಿ ದಿನಲ ನಂಗೆ ಅಥವಾ ಅದು 15 ದಿನ ಪರ ಪಾಸಕುಲ್ಲುಡ ಬರ್ತೇನೆ. ನಂಗೆ ಒಂಜಿ ದಿನ ಒಣಸು ಉಣಪು ಬಿಡ್ತು ಬಿಟ್ರೆ ಸಾಧ್ಯತೆ ಇಜ್ಜಿ. ಕಲು ಅನ್ನಗದ ಪ್ರಾಣ ಐದಾರ ಧಾನ್ಯ ಅಂಡ ಅವೇನು ಮಾತ್ರ ನಮ್ಮ ಆ ವೃತ್ತಾಚರಣೆ ಮಾತ್ರ ನಮ್ಮ ಪಲ್ಪಂದ ಪೋಯಿ ನಡೆದಾವರ ನಂಗೆ ಆಯುಷ್ಯ ಬರ್ತದೆ ಕಡಿಮೆ ಆದುಕೊಂಡು. ಕಲೋ ಅನಗದ ಪ್ರಾಣ ಲೋಕ ಸ್ವಲ್ಪ ಸದಾ ನಿರ್ಧನಶ್ಚ ಭವಿಷ್ಯಂತಿ. ನನ್ನ 400 ವರ್ಷ ಮಲ್ಪ ಸಾಧನೆಯನ್ನು ಮಾತ್ರ ನಂಗೆ 100 ವರ್ಷ ಮಲ್ಪರ ಸಾಧ್ಯತೆ ಇಜ್ಜಿ. ಅಂಚನ ತಾನ ಭವಿಷ್ಯದ ಮಾತ್ರ ನಮ್ಮ ಇವು ಸಾಧನೆ ಮಲ್ಪಡ ಮಲ್ಪಂದ ಪೂರ್ಣಿ ಪೊಯ್ಲೆಡ್ದಾವರ ಭವಿಷ್ಯದ ಮಾತ್ರ ನಾನಾ ತರವಾದ ಕಷ್ಟರು, ದುಃಖರು, ದಾರಿದ್ರ್ಯರು ಮಾತ್ರ ಬರ್ತದೆ. ಪ್ರತಿಯೊಂದು ಮನುಷ್ಯರೆಲ್ಲ ಕೇಳಿಕೊಂಡಲ್ಲ ನಿಕ್ಕು ಸುಕ್ಕೊಳ್ಳೋಡ ಬಂದು ಎಲ್ಲ ಮಾಡ್ಬಿಟ್ಟಿದೆ. ಕೆಲವರು ಜೋಕ್ಲಿಕ್ಕಿನ ದುಃಖ, ಕೆಲವರು ಆರೋಗ್ಯ ಸಂಬಂಧಿ ದುಃಖ, ಕೆಲವರಿಗೆ ಕೆಲಸ ಹೆಚ್ಚಿನ ದುಃಖ, ಕೆಲವರು ಇಲ್ಲಿ ಬಾಟ್ಲಿ ಹೆಚ್ಚಿನ ದುಃಖ, ಕೆಲವರಿಗೆ ಸಂಪತ್ತು ಇಜ್ಜಿನ ದುಃಖ. ಪ್ರತಿಯೊಂದು ಮನುಷ್ಯಗಳ ಒಂಜಿ ಕೆಲವರು ಮದ್ಮೆ ಆತಿಜಿನ ದುಃಖ. ಈಚೆ ಮಾತ ಒಂಜಿ ಒರಿಯರಿಗೆ ಒಂಜಿ ರೀತಿಯ ಸಮಸ್ಯೆಗಳು ಮಾತ ಒಂಜಿ ಮನುಷ್ಯ ಇತ್ತಿನ ಸಮಸ್ಯೆ ಬೊಕ್ಕೊಂಜಿ ಮನುಷ್ಯಗೆ. ಈ ನಮ್ಮಂತ ವ್ಯವಸ್ಥೆ ಪಂಡಗ ಪರಮಾತ್ಮನ ಸೃಷ್ಟಿದ ವಿಶಿಷ್ಟತೆ. ದಾಯ ಪಂಡಗ ಪರಮಾತ್ಮ ಈತ ಮಾತ್ರ 84 ಲಕ್ಷ ಜಂತುಗಳನ್ನು ಸೃಷ್ಟಿ ಮಾಡ್ತದ್ದು ಬತ್ತಿರಡಲ್ಲ. ಪ್ರತಿ ಒಂಜಿ ಭಿನ್ನ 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 ಬರ್ತೀರಿ. ಮನುಷ್ಯರಡೆ ಈತ ಕೋಟಿ ಜನಕ್ಕುಲ್ಲೇರು. ಒಂಜಿ ಮನುಷ್ಯನಂಚ ಒಂಜಿ ಮನುಷ್ಯ ಇಜ್ಜಿ, ಒಂಜಿ ಪ್ರಾಣಿ ವರ್ಗದಂಚಿ ಪ್ರಾಣಿ ವರ್ಗ ಇಜ್ಜಿ, ಒಂಜಿ ಮರತಂಚ ಮೊಕ್ಕೊಂಜಿ ಮರ ಇಜ್ಜಿ, ಒಂಜಿ ಇರತಂಚ ಬೊಕ್ಕೊಂಜಿ. ಸೃಷ್ಟಿ ಪಂಡಗ ನಮ್ಮೊಂಜಿ ಫ್ಯಾಕ್ಟ್ರಿ ಮಲ್ತಡ, ಒಂಜಿ ಒಂಜಿ ಚೆಂಬು ಸುರು ಮಲ್ತಡ, ಒಂಜೇ ಲೆಕ್ಕದ ಚೆಂಬುಲು ಪಿದಾಯ ಬರ್ಪುಂಡು. ಕೊಡಪಾನ ಮಲ್ತಡ, ಒಂಜೇ ಲೆಕ್ಕದ ಬರ್ಪುಂಡು. ಆ ಹರಿಮಾಣ ಒಂಜೇ ಐಟ್ ವ್ಯತ್ಯಾಸನೇ ಬರ್ಪುಜಿ. ಆಂಡ ಪರಮಾತ್ಮ ಸೃಷ್ಟಿದ ವಿಷಯಗಳು ಒಂಜಕ್ಕೊಂಜಿ ವಿಭಿನ್ನವಾಯಿನ ವ್ಯವಸ್ಥೆಗಳು. ಅವು ಪರಮಾತ್ಮನ ಮಾತ್ರ ವಿನ ಬೊಕ್ಕ ಎರಡು ಸಾಧ್ಯತೆ ಇಜ್ಜಿ. ಅನ್ನಗದ ಪ್ರಾಣ ಲೋಕ ಸ್ವಲ್ಪ ಸಸ್ತದ ನಿರ್ಧನಶ್ಚ ಭವಿಷ್ಯಂತಿ ನಾನಾ ಪೀಡ ಪ್ರಪೀಠದ. ಅಂಚಾನ ನಾನಾ ತರವಾದ ಕಷ್ಟಗಳು, ದುಃಖಗಳು, ದಾರಿದ್ರ್ಯಗಳು ಮಾತ್ರ ಜನಕರು ಮಾತ್ರ ಒಳ್ಳೆಯದು ಮೊಗಲು ಉದ್ಧಾರ ಅವರಿಗೋಸ್ಕರವಾದ ನಾರದಿರು ಕೃತ ಈಗ ಅಂತ್ಯ ಆದ, ದ್ವಾಪರ ಈಗ ಅಂತ್ಯ ಆದ, ಕಲಿಕಾಲ ಭಕ್ತಿ ಕೂಡಲೇ ಲೋಕ ಮಾತ ಸಂಚಾರ ಮಾಡ್ತೀವಿ. ನಾರದಿರು ಪಂಡಗ ಲೋಕಾನುಗ್ರಹಕಾಂಕ್ಷೆ, ಲೋಕದ ಜನಕರು ಮಾತ ಸಂತೋಷ ಇಪ್ಪಡು ಅಂತ ಆರ್ನ ಅಪೇಕ್ಷೆ. ಐಕೋಸ್ಕರವಾದ ಲೋಕ ತಿರುಗಿ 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 ಬರಾಗ ಆರ್ನ ತಿರುಗಿದ ಅನುಭವ ದಾದ ತಿಕ್ಕಂಡ ಆರೆ ಪಂಡಗ ಜನಕರು ಮಾತ್ರ ನಾನಾ ತರವಾದ ದುಃಖಡುಳ್ಳೇರು, ಕಷ್ಟಡುಳ್ಳೇರು, ಆಪತ್ತುಳ್ಳೇರು, ನಾನಾ ತರವಾದ ಕ್ಲೇಶಡುಳ್ಳೇರು. ಒರಿಯ ಒರಿಯ ಕಾಪಿ ಇಂಚಿನ ಮಾತ್ರ ವ್ಯವಸ್ಥೆಲುಂಡು. ಒಂದು ಮಾತ ವ್ಯವಸ್ಥೆ ಸಮಾವಡುಂದಾಂಡ ನಂಗೆ ದೇವರನ್ನ ಅನುಗ್ರಹ ಕೂಡ ಪಡೆದು ಆರು ಸೀದಾಲತ್ತೊಂದು ವೈಕುಂಠ ಲೋಕವು ಪೋಪೇರು. ನಂಗೆ ಏಳು ಲೋಕ ತಿರ್ತದು, ಏಳು ಲೋಕ ಮಿರ್ತದೆ, 14 ಲೋಕ ಉಂಡು ಪಂಡೆ. 14 ಲೋಕನ ಸಂರಕ್ಷಣೆ ಮಲ್ತಾರ್ ಪಂಡಗ ವಿಷ್ಣುದೇವಿ ಆರೆ ಆರೆ ಲಾಸ್ಟ್ ಅದ ಬೊಕ ಐದು ಬಿದ್ದು ದಾಲಾಜಿ ಯಥಾ ಗಚ್ಚಿರಿ ಸಾಗರಾದು ಎಂಕಿತ ಬರ್ಸ ಬರ್ಪುಂಡು. ಬರ್ಸ ಗುಡ್ಡೆಡ್ ಜಾತ್ರೆ ಕೂಡ ಹೋಗ್ಕೊಂಡು ಮಲ್ಲ ಬರ್ಪುಂಡು. ಮಲ್ಲೊಡ್ದು ತೋಡುಗ್ ಹೋಗ್ಕೊಂಡು, ತೋಡುಡ್ದು ಮಲ್ಲ ತೋಡುಗ್ ಹೋಗ್ಕೊಂಡು, ಮಲ್ಲ ತೋಡುಡ್ದು ತುದೆಗೆ ಹೋಗ್ಕೊಂಡು, ತುದೆಡ್ದು ಸಮುದ್ರ ಹೋಗ್ಕೊಂಡು, ಸಮುದ್ರದಾದ ಮಲ್ಕೊಂಡು ಏತ ನೀರು ಇದ್ದೀವಿ ಉಂಡ ಕೂಡ ಆವಿ ಅದು ಕೂಡ ಮಿತ್ತಬೋದು ಕೂಡ ಬರ್ಸ ಅದು ಕೂಡ ಅವೇ ನೀರಿನಂತ ಬರ್ಪುಂಡು. ಅಂಚ ಅವೇ ರೀತಿ ನಮ್ಮ ಆ ದೇವರನ್ನ ಪೂಜೆ ಮಲ್ಪಗ, ಆ ದೇವರನ್ನ ಆರಾಧನೆ ಮಲ್ಪಗ ಒಂದು ಪರಮಾತ್ಮಗೆ ದಿಕ್ಕು ಕೇರಳ ಪೂಜೆ ನಮ್ಮ ಮಲ್ತಿನ ಪೂಜೆ ಎಪ್ಪಲ ವ್ಯರ್ಥ ಅವರ ಸಾಧ್ಯತೆ ಇಜ್ಜಿ. ಅಂಚ ಆನಗ ಆ ಪರಮಾತ್ಮದಾದ ಮಲ್ಪಿ ಆರಾಧ ಬಿಡ್ಚಿ. ನಮ್ಮ ಪೂಜೆ ಕೊರಿ ಅಂತ ಆ ದುಡ್ಡು ಅರ್ಧ ಅಲ ದೇಂಜೆ ನಮ್ಮ ಋಣ ದೇಂಜೆ. ನಮ್ಮ ಒಂಜಿ ಕೈಟ್ ಕೊರಿ ಎಡನಂಕ 10 ಕೈಟ್ ಕೊರ್ಪುನ ಅಂತ ಸಾಮರ್ಥ್ಯ ಇತ್ತಿನ ಆರ್ ಅರೆ ಕಡಿಮೆ ದಾಲ ಜನ ಭಕ್ತಿ ಎಂಕ್ ಬೊಡಿತಿರ ಆರಾಧನೆ ಮಲ್ತೆ ಆ ಭಕ್ತಿ ಎಡ್ಡೆ ಆವಡು ಪಡೆದು ನಂಗೆ ಲೋಕ ಅನುಗ್ರಹಕ್ಕಾಗಿ ಲೋಕದ ಜನಕ್ಕೂ ಮಾತು ಎಡ್ಡೆ ಆವಡು ಪಡೆದು ಆ ದೇವರ ಅನುಗ್ರಹ ಮಾಡ್ತೀವಿ. ಅಂಚಿನ ಅಂಚನ ಆ ದೇವರು ಒಳ್ಳೆಯದು ಪಡೆದು ನಾರು ವೈಕುಂಠ ಲೋಕ లేదు ಅವಳು ಕೊಲ್ಲದು ಇಡೀ ಲೋಕನ ಮಾತ್ರ ಸಂರಕ್ಷಣೆ ಮಾಡ್ಕೊಂಡು ಪಡೆದು ನಾರು ಮನೋವೇಗಡು ವೈಕುಂಠ ಲೋಕಕ್ಕೆ ಹೋಗ್ಬೇಕು. ವೈಕುಂಠ ಲೋಕ ಹೋದ ಅವನು ದೇವರನ್ನು ತೂಪೇರು. ನಮ್ಮ ನಮ್ಮ ಏರ್ಲ ತೂಪಿ ನಮ್ಗೆ ಏರ್ಲ ಐತಿ ದೇವರ ಎಂಚ ನಮ್ಮ ಹಿರಿಯರ ನಮ್ಮ ಪಂಡ ಆ ದೇವ ನಾಗೆ ಬೇರು ಹೆಡೆ ಬಿಡ್ತೀರಿ. ರುದ್ರ ದೇವರ ಪಂಡಕ ವ್ಯಾಘ್ರ ಜನ್ಮ ಧಾರಣ ಮಾಡ್ತೀರಿ. ದೇವಿ ಪಂಡಕ ತ್ರಿಶೂಲ್. ಇಂಚಿನ ಮಾತ್ರ ಒಂಜಿ ವ್ಯವಸ್ಥೆ ನಂಗೆ ತೋಜಾರು ಬರ್ತೀರಿ. ಅವೇ ನಮ್ಮ ತೂದು ನಮ್ಮ ಹಿರಿಯರ್ ನಗು ಹಿರಿಯ ಐದು ಹಿರಿಯರ್ ನಗು ಏರಾವಜಿ ತೂತೀರಿ. ಅಗಳು ತೂಯ್ದೇನು ಬಾಯಿಡ್ದು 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 ಬರ್ತೀರಿ ವ್ಯವಸ್ಥೆ. ಅಂಡ ನಾರದೇರ್ ಪಡ್ತೀರಿ ಯಾನ್ ಬಾಯಿಡ್ ಬಾಯಿಡ್ ಬರ್ತೀರಿ ವ್ಯವಸ್ಥೆ. ಯಾನ್ ಸಾಕ್ಷಾತ್ ಪರಮಾತ್ಮ ತೂತೆ ಅನ್ ಪಡ್ತೆ ನಾರದೇರ್ ಪಡ್ತೀರಿ. ಅಂಚ ನಾ ದೇವರ ಎಂಚೇರು ಪಟ್ಟಾಗ ಆ ಪಡ್ತೀರಿ. ಶಾಂತಾಕಾರಂ ಪಡಗದೈರಂ ಪದ್ಮನಾಭಂ ದುರೇಜಂ ವಿಶ್ವಾಧಾರಂ ಗಗನದೃಢಂ ಮೇಘವರ್ಣಂ ಜುಪಾಂಗಂ ಲಕ್ಷ್ಮೀಕಾಂತಂ ಕಮಲಯನಂ ಯೋಗವೃದ್ಧ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ. ಆ ದೇವರ ಎಂಚೇರು ಪಂಡಗ ಶಾಂತಾಕಾರಂ ಪಂಡಗ ಏ ಫಲ ಸಮಾಧಾನ ತಿರುತೊಂದಿತ್ತಿರಿಗೆ. ನಮ್ಮ ಏ ಫಲ ತೆಲ್ತೊಂದಿಪ್ಪು ಜನಕ್ಕೆ ಖುಷಿ ಅಂತ ತೆಲ್ಪ. ಆಂಡ ಬಿಡಿದ ಗರ್ವ ಬತ್ತಿನಂತೆ ಗರ್ವ ಬತ್ತಿರುವ ಅಥವಾ ಅದು ಒಂಜಿ ರಡ್ಡ್ ಜೋರು ಮಲ್ಪ ಅಥವಾ ಅದು ದಾಲ ಸಾಮಾನು ಕಡತ ನಮ್ಮ ಕಣಪುಜ ಒಂದಿನ ಇಲ್ಲ ಬರ್ನ ತಡ ಮಲ್ಪ ಒಂಜಿ ನಮ್ಮ ಒಂಜಿ ಚೇಷ್ಟೆ ಮಲ್ತೊಂದಿಪ್ಪ. ನಮ್ಮ ಇಡೀ ಜೀವನ ಒಂಜಿ ದಿನತ ಇಡೀ ಚರ್ಯ ನಮ್ಮ ನಮ್ಮ ಒಂಜಿ ಮರ್ಲೇರ್ ನಂಚೆ ನಮಗೆ ಬೇರೆ ಮಲ್ತೊಂದಿಪ್ಪ. ಆಂಡ ಆ ದೇವರು ಏಪಲ ಆರೇನು ಪೊಗರಡು ಹಾಸಿಗೆ ಮಲ್ತ ದೇದಿರ್ಗೆ ಆ ಸರ್ಪಡದಾರೆ ವಿಷದ ಪುಚ್ಚೆ ವಿಷಕಾರದೇ ಇಪ್ಪುಂಡು. ಆಂಡ ಆರೆಗ್ ಐಟ್ ನಿದ್ರೆ ಮಲ್ತೆರ್ ಶೇಷನ ಮಿತ್ತ್. ನಂಕ್ ಮಾತ ಶೇಷ ಒಂಜಿ ಉಚ್ಚು ಬತ್ತ್ಂಡ ನಂಕ್ ರಾತ್ರಿಲ ನೆನಪುಡು ಅವೇ ಬರ್ಪುಂಡು. ಉಚ್ಚು ಬತ್ತ್ಂಡ ನನ್ನ ಮನಸ್ಸಿಗೆ ಚಿಂತೆಲು ಬತ್ತದ ಬಾಪು. ಆಂಡ ದೇವರಿಗೆ ಆ ಚಿಂತನೆಲ ಇಜ್ಜಿಗೆ. ಆರ್ ಶಾಂತಾಕಾರಂ ಭುಜಗಶಯನಂ, ಸರ್ಪನ ಮಿತ್ತ್ ಹಾಸಿಗೆ ಮಲ್ತ್ ಜೇದಿರ್ಗೆ. ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ, ನಾಭಿಡ್ ಪದ್ಮನಾಭ ಬಸೊಂದಿರ್ಗೆ. ಸುರೇಶಂ, ಇಡೀ ಜಗತ್ತನ್ನು ರಕ್ಷಣೆ, ವಿಶ್ವನ್ ರಕ್ಷಣೆ ಮಲ್ಪು. ಒಂಜಿ ಗ್ರಾಮತ್, ತಾಲೂಕತ್, ಜಿಲ್ಲಾತ್, ರಾಜ್ಯತ್, ಕೇಂದ್ರತ್, ವಿಶ್ವನ, ಇಡೀ ವಿಶ್ವನ ಒಂಜಿ ಕಡೆಟ್ ಕುಲ್ಲುದು ಇಡೀ ಸಂರಕ್ಷಣೆ ಮಲ್ಪುವೆರ್. ಅಂಚಾನಗ ಈತ್ ಮಲ್ಲ ಒಂಜಿ ವಿಶ್ವನ ನಂಕ್ ಒಂಜಿ ರಕ್ಷಣೆ ಮಲ್ಪುವೆರ್ ಪನ್ನಗ, ಅಂಚ ಆರ್ನ ದೇಹ ಎಂಚೆಪ್ಪು? ಈತ್ ಮಲ್ಲ ವಿಶ್ವನ ಕಂಟ್ರೋಲ್ ಮಲ್ಪುಂಡು, ಆರ್ನ ದೇಹ ಎಂಚೆಪ್ಪು ಪನ್ನಗ, ಗಗನ ಸದೃಢಂ ಪಂಡೆರ್. ಗಗನ ಪನ್ನಗ ಆಕಾಶ. ಆಕಾಶ ಏತ್ ಮಲ್ಲೆ ಉಂಡು ಪನ್ನಗ, ನಂಕ್ ಆಕಾಶ ಲಾಪರ ಏರ್ಲ ಜ್ಞಾನ ಸಾಧ್ಯ ಇಜ್ಜಿ, ಆತ್ ಮಲ್ಲ ದೇಹಗೆ. ಆರ್ನ ಬಣ್ಣ ಎಂಚ ಪಣ್ಣಗ, ಮೇಘಶ್ಯಾಮ. ಮೇಘ ಪಣ್ಣಗ ಮೋಡದ ಕಲ್ಲರ್ಗೆ ಆರ್ನ ಬಣ್ಣ, ಕಪ್ಪುಲತ್ತು ಬುಲ್ತುಲತ್ತಿಗೆ. ಅಂಚಾನಗ ನಂಗೆ ದಾಸೇರ್ ನಗಲು ದೇವರ ತೂತಿನಗಲು ಪಡ್ಬೇಕು. ಅಣುರೇಣು ತೃಣಕಾಷ್ಟ ಪನಾತ್ ಸೂಕ್ಷ್ಮಡುಲ್ಲೇರ್ಗೆ. ತೃಣ ಪಣ್ಣಕ ಪಜಿರ್ಲ ಉಲ್ಲೇರ್ಗೆ, ಕಣಕಡ್ಲ ಉಲ್ಲೇರ್ಗೆ. ಬ್ರಹ್ಮಾಂಡನೇ ದೇವರಾದುಲ್ಲೆ. ದೇವರುಲ್ಲೇರ, ಅವನುಲ್ಲೇರ, ಮೂಲ್ಲೇರ ಪಟ್ಟ ದೇವ್ರ ದಾಂತರೆ ಜಾಗೆ ಇಜ್ಜಿ. ದಾಯ ಹಿರಣ್ಯಾಕ್ಷನ ಕಥೆ ಗಂಟ ಗೊತ್ತಾಪುಂಡು. ಆಯೆ ಅಮ್ಮೇರು ಪ್ರಹ್ಲಾದರ, ಪ್ರಹ್ಲಾದಡ ನಿನ್ನ ದೇವರುಲ್ಲೇರ ಪಂಡ ಈ ಮರ ಕಂಬುಳ ಇದು ಆ ಕಂಬ, ಈ ಕಂಬ, ಆ ಕಂಬ ಎಂಕ್ ತೋಜಾನಿ ಬೊಡ್ಚಿ, ಪೂರಾ ಕಂಬುಡ್ಲ ದೇವೆರುಲ್ಲೇರು, ಭಕ್ತಿಡ್ ಪಂತೇನ ಯಾನ್ ಕೊಡಿಗಡೆ ಉಲ್ಲ ಅನ್ಬಿಟ್ಟು, ಆ ಕಂಬ ಕಡಪಡ ಬುಡ್ದುಂಡೆ ಆ ಕಂಬುಡು ಉದಯ ಮಲ್ತ ನಂಕ್ ಬರ್ಪುಂಡು. ಅಂಚ ಭಕ್ತಿ ಕೊಡ್ತೀರಿ. ಅಂಚ ಅಣುರೇಣ ದೃಢಕಾಷ್ಟ ಪರಿಪೂರ್ಣ ಗೋವಿಂದ ಪರಮಾತ್ಮೆ ಏತ್ ಮಲ್ಲೊಲ್ಲೆರ್, ಏತ್ ಅಗ್ಯಾಲೊಲ್ಲೆರ್, ಏತ್ ಉದ್ದೊಲ್ಲೆರ್, ನಂಕ್ ನಮ್ಮ ಕಣ್ಣಿಗೆ ತೂವರ ಸಾಧ್ಯ ಇಜ್ಜಿ. ಅಂಡ ಪರಮಾತ್ಮೆ ಖಂಡಿತ ಉಲ್ಲೆರ್. ದಾಯೆ ಪನ್ನಗ ನಂಕ್ ಬರ್ಸ ಬರ್ಪುಂಡು, ಗಾಳಿ ಬರ್ಪುಂಡು, ಚಳಿ ಬರ್ಪುಂಡು, ಸೆಕೆ ಬರ್ಪುಂಡು, ದೆಂಬು ಬರ್ಪುಂಡು. ಏರ್ ಮಲ್ಪುಂಡು? ಸೂರ್ಯ ಉದಯ ಆಪುಂಡು, ಸೂರ್ಯ ಅಸ್ತಮಾನ ಆಪುಂಡು. ನಮ್ಮ ಒಂಜಿ ವ್ಯವಸ್ಥೆ ಮಲ್ತಂದಾಗ ಒರಿಯ ವ್ಯತ್ಯಾಸ ಮಲ್ತಂಡ ಪೂರ್ಣ ವ್ಯವಸ್ಥೆ ಆಪುಂಡು. ನಮ್ಮ ಒಂಜಿ ಫ್ಯಾಕ್ಟ್ರಿ ಮಲ್ಪ, ಫ್ಯಾಕ್ಟ್ರಿ ಒಂಜಿ ನಾಲ್ಕು ಜನ ಸ್ಟ್ರೈಕ್ ಒರಿಯಂಡ ಮಾತ ಮಿಷನ್ ಬೇರೆ ಮಾತ ಉಂಟು. ಆ ವ್ಯವಸ್ಥೆ ಪಂಡಲ ಅಂಚೆ ನಮ್ಮ ಒಂಜಿ ಮಿಷನ್ ಟಿವಿ ಕಣಪ, ಒಂಜಿ ನಾವು ಒಂಜಿ ವರ್ಷ 2 ವರ್ಷ ಗ್ಯಾರಂಟಿ ಬರ್ಪೇರು. ಅವು ಹಾಲಾದ ಪೋಟ ಒಂಜಿ ತಿಂಗಳು ಹಾಲಾದ ಪೋರೆಯ. ಇವು ಸೊತ್ತು ಅದಕ್ಕೆ ಗ್ಯಾರಂಟಿ ಇವು ಅಜ್ಜಿ. ನಮ್ಮ ಗ್ಯಾರಂಟಿ ಕೇಳೋಣ ಅದೇ. ಅಂಡ ಪರಮಾತ್ಮ ಸೃಷ್ಟಿ ಮಲ್ತೇಡು ಏಪರ ಸೂರ್ಯ ಉದಯ ಆತಿಜಿಗೆ, ಅಸ್ತಮಾನ ಆತಿಜಿಗೆ, ಬರ್ಸ ಬೈಜಿಗೆ, ಈ ವ್ಯವಸ್ಥೆನೇ ಇಜ್ಜಿ. ಆ ಪರಮಾತ್ಮ ಇವಿನ ಮಾತ ಬೋಲಾಕುಲ್ಲದು ಅವಿನ ಮಾತ ಕಂಟ್ರೋಲ್. ಆ ಮಿನಿಸ್ಟರ್ ಲೈಕ್ ಇಜ್ಜಿ ನಂಗೆ. ಮತ್ತೆ ಮಿನಿಸ್ಟರ್, ಆರೋಗ್ಯ ಮಂತ್ರಿ, ಆ ಮಂತ್ರಿ, ಈ ಮಂತ್ರಿ. ಅಂಡ ಈ ದೇಶನ ಕಾಪುನ, ರಕ್ಷಣೆ ಮಲ್ಪುನ ಆ ಮಿನಿಸ್ಟರ್ ಅಜ್ಜಿ. ಊರ ಮಲ್ಪುನ ದೇವರು ಜನಗ ಆ ರೀತಿಂಡ ಮಾತ್ರ ಇದನ್ನ ಮಾತ್ರ ರಕ್ಷಣೆ ಮಲ್ಪುಂಡು. ಆ ರೀತಿ ಆಯ್ತಿಂದಾಂಡ ಪೂರ ಒಂದು ಒಂದು ಪ್ರಳಯ ಆಪುಂಡು. ದೇವರ ಕಣ್ಣು ಮುಚ್ಚಿರಂದಾಂಡ ಪ್ರಳಯನ ಆಪುಂಡು. ಏರೆಲ್ಲ ಕಂಟ್ರೋಲ್ ಮಲ್ಪರೆ ಸಾಧ್ಯತೆ ಇಜ್ಜಿ. ಅಂಚಾನಗ ಅಂಚಿನ ದೇವರು ಆ ಮೇಘಶ್ಯಾಮಂ ಪೀತ ಕುಶೇವಾನಂ ಶ್ರೀವತ್ಸಾಂಗಂ ಆರು ಒಂದು ಶಾಂತಾಕಾರಂ ಗಡಗಡನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ. ವಿಶ್ವನ ಆಧಾರ ಅದು. ಇಡೀ ಕುದಂದಿರ ದಾಯಪಟ್ಟ ನಂಗೆ ವಿಜ್ಞಾನ ಪಡ್ಕೊಂಡು ಮೂಜಿ ಕಡೆ ನೀರುಂಡು, ಒಂಜಿ ಕಡೆ ಭೂಮಿ. ಈ ದೆರ್ತ ಭೂಮಿ ತಿರ್ಕೊಂದುಂಡು, ಭೂಮಿ ತಿರ್ಕೊಂದುಂಡು. ಎಂಚ ತಿರ್ಕೊಂಡು ಪಂಡಾಗ ಐಕೆ ಶಾಸ್ತ್ರ ಪಡ್ತದೆ. ಸಂಕರ್ಷಣೆ ಪಂಡಾಗ 1000 ಹೆಡತ ನಾಗದೇವರು ಭೂಮಿನ ದೆರ್ತ ಬಸೊಂದಿರಂದು. ಅವೇನಕ್ಕೆ ವಿಜ್ಞಾನಕ್ಕೂ ಶಾಸ್ತ್ರ ಪಡ್ಕೊಂಡು ಇಂಚ ಎಂಚ ಅವು ಅಗುಲು ಪಡ್ಕೊಂಡು ಆಕರ್ಷಣಾ ಶಕ್ತಿ ಭೂಮಿ ಕುಲ್ದುಂಡು. ಎಂಚಿನ ಆಕರ್ಷಣೆ ಗೊತ್ತಿಸಿ. ಅವು ಪರಮಾತ್ಮೆ ಆ ಶೇಷರೂಪಿಡಿ, ಶೇಷರೂಪಿಡ ಪರಮಾತ್ಮೆ ಭೂಮಿ ದೆರ್ತ ಬಸೊಂದಿರಂದು. ಅಂಚ ಗಗನ ಮೇಘವರ್ಣಂ ಶುಭಾಂಗಂ. ಅಂಚ ಆರ್ನ ದೇಹದ ಅಂಗಾಂಗಲು ಅಜಿಪತ್ತನಾಲು ಲಕ್ಷ ಲಕ್ಷಣ ಮನುಷ್ಯಗುಂಡಿಗೆ, ಪ್ರತಿಯೊಂಜಿ ಮನುಷ್ಯಗಳ. ಆಂಡ 84 ಲಕ್ಷ ವಾ ಮನುಷ್ಯಗಳ ಇಜ್ಜಿ. ಒಂಜೊಂಜಿ ದಾದಾಂಡ ಕೊರತೆ ದೇವರು ಕೊರ್ತಿತ್ತು. 84 ಲಕ್ಷ ಕುರಿ ಪಂಡ ದೇವರಿಗೆ ಮಾತ್ರ. ಅಂಚಾನಗ ಶುಭಾಂಗಂ, ಆರ್ನ ಕಣ್ಣಿರ್ದು ತರೆಡು ಬಚ್ಚಿನ ಕಾರ ಮುಟ್ಟ ವಾಂಗಂ ನಮ್ಮ ಅಮಂಗಳಲು ಮಾತ್ರ ಪರಿಹಾರ. ಅದು ಮಂಗಳನ ಆರು ಕೊಡ್ತಿರ್ಗ. ಮೇಘ ಅಮಂಗ ಶಾಂತ ಲಕ್ಷ್ಮೀಕಾಂತಂ. ಲಕ್ಷ್ಮಿಯನ್ನು ಬಿಡ್ದು ಎಪ್ಪಲ ದೇವರಿಜ್ಜರ್ಗೆ ನಮ್ಮ ಬುಡದಿನ ಬಿಡ್ದು ಇಪ್ಪ. ಆಂಡ ದೇವರು ಬುಡದಿನ ಬಿಡ್ದು ಇಜ್ಜಿಗೆ. ಅಥವಾ ಅದು ಬುಡದಿನ ಬಿಡ್ದು ನಾರಾಯಣ ದೇವರನ್ನ ನಮ್ಮ ಪೂಜೆ ಮಾಡ್ತಾರೆ, ನಾರಾಯಣ ದೇವರ ಕೋಪ ಬರ್ಬೇಕು. ನಾರಾಯಣ ಬಿಡ್ದು ಲಕ್ಷ್ಮೀ ಪೂಜೆ ಮಾಡ್ತಾರೆ, ಲಕ್ಷ್ಮಿಗೆ ಕೋಪ ಬರ್ಬೇಕು. ಆತ ಕರೆಗೆ ಅನ್ಯೋನ್ಯತೆ ಉಂಟು. ಅಂಚೆ ನಂಗೆ ಬೋಡಿತಿನ ಅನ್ಯೋನ್ಯತೆ ಮಾತ್ರ ಆರು ಕೊರ್ಪನ ಮಲ್ಲ ದೇವರು. ಅಂಚ ಅಂಚಿನ ದೇವರನ್ನು ನಾರದೇವರು ತೂದು ಅಡ ಪಡ್ತೀರಿ. ಸ್ವಾಮಿ, ಕಲಿಕಾಲ ಮಾತೆ ಪೋಯ. ಅವ್ರು ಮಾತ ತಿರ್ಗೊಂದು ಬತ್ತೆ ಜನಕುಲು ಮಾತ ನಾನಾ ತರವಾದ ಕ್ಲೇಶಡು, ದುಃಖಡು, ದಾರಿದ್ರ್ಯಡು, ಆಪತ್ತುಡು ಮಾತೊಲ್ಲೆರ್. ಅಕುಲು ಉದ್ಧಾರ ಆವರೆ ಈ ದಾದಾಂಡ ಒಂಜಿ ಮಾರ್ಗೋಪಾಯನ ಎಂಕಲೆ ತೋಜಾದ್ ಕೊರೊಡು ಪಂಡ್ದ್ ದೇವೆರ್ಡ ಅಡ್ಡ ಬೂರ್ದು ಪಂತೆರ್ಗೆ. ಅತನಗ ದೇವೆರ್ ಬಾರಿ ಖುಷಿ ಆಪುಂಡಾರೆ. ದಾಯೆ ಪಂಡ ನಮ್ಮ ಮಾತ ದೇವರ ಪೂದು ಪ್ರಾರ್ಥನೆ ಮಲ್ಪ, ಎನ್ನದ ಎಡ್ಡೆ ಮಲ್ಪೆ, ಎನ್ನ ಇಲ್ಲಿ ಎಡ್ಡೆ ಮಲ್ಪೆ. ಲೋಕಾನುಗ್ರಹ ಕಾಂಕ್ಷ ಮನುಷ್ಯರು ಮಾತ್ರ ಅತ್ತ್, ಮಾತ ಪ್ರಾಣಿ ವರ್ಗಗಳ ಮಾತೆಲ್ಲ ಸುಖ ಸಂತೋಷ ಇಪ್ಪೊಡು ಪಂಡ್ದ್ ನಾರದೇರ್ ಪೋದು ವಿಷ್ಣು ದೇವರಡ ಕೇಳಿರು. ಅದರಾಗ ವಿಷ್ಣು ನಾರದೇರ್ ಬರ್ಪೇರು. ಸ್ವಲ್ಪ ಶ್ರಮೇಹಿ ಸ್ವಲ್ಪ ಚಿತ್ತೇಹಿ ಅಲ್ಪ ಕಾಲೇ ಸತ್ತಮ ಸ್ವಾಮಿ ಅಂಚ ಬರ್ತದೆ. ಮಲ್ಲ ಒಂಜಿ ಪುದೆದ ಒಂಜಿ ಅಶ್ವಮೇಧ ಯಾಗ ಮಲ್ಪೆ, ಉತ್ತರಗಾಮೇಷ್ಟಿ ಯಾಗ ಮಲ್ಪೆ ಪಂಡೆಂಡ ಅವು ಮಾತ ಒಂಜಿ ವರ್ಷ ಅಥವಾ ಒಂಜಿ ತಿಂಗಳು ಕೋಟಿ ಕಟ್ಟಲೆ ದುಡ್ಡು ಮಾತ ಖರ್ಚು ಮಲ್ಪ. ಆತ ಮಾತ ಎಂಕಲೆಡ್ ಮಲ್ಪರ ಸಾಧ್ಯ ಇಜ್ಜಿ. ಅಥವಾ ಆತ ಸಮಯ ಎಂಕಲೆ ವ್ಯಕ್ತ ಶ್ರಮ ಮಲ್ಪರಲ ಸಾಧ್ಯ ಇಜ್ಜಿ, ಕುಂಡ್ರಲ ಸಾಧ್ಯ ಇಜ್ಜಿ. ಎಂಕಲೆ 1 ಗಂಟೆ 2 ಗಂಟೆ ಉಳ್ಳಾಗ ನಂಗೆ ಕಾರ್ ಬೇರೆ ಶುರು ಆಗ್ತದೆ. ಈ ಹಿರಣ್ಯಾಕ್ಷಿ, ಹಿರಣ್ಯಕಶಿಪು ಬೊಕ್ಕುಲು ಮಾತ ಸಾವಿರ ಸಾವಿರ ವರ್ಷ ಬಡೋ ಬಾಜಿಲದಂತೆ, ನಿದ್ರದಂತೆ ತಪಸ್ಸು ಮಾಡ್ತೀರಿ, ಗಾಳಿ ಸೇವನೆ ಮಾಡ್ತೀರಿ, ತಪಸ್ಸು ಮಾಡ್ತೀರಿ. ಅಗಲ ಮೀತ ಚರ್ಮ ಯಾರ್ದು ಗೊತ್ತುಂಡು, ಮೀಟ್ ಮಾತ ಬಳ್ಳಿ ಬೈದು ಅಗಲೆ ಗೊತ್ತುಜಿ. ಆತ ದೇವರನ್ನು ತಪಸ್ಸು ಮಾಡ್ತಾರೆ. ಆತ ಮಾತ್ರ ನಂಗೆ ತಪಸ್ಸು ಮಾಡ್ತದೆ, ನಂಗೆ ಮಲ್ಪರಳ ಸಾಧ್ಯ ಇಜ್ಜಿ. ಮಲ್ತನದ ಕಲಿಕಾರ ದೇವರು ಪ್ರತ್ಯಕ್ಷವಾದ ಬರ್ತಿದೆ. ಅಂಚಾನಗ ಕಲಿಕಾರಡು ಸುಲಭೋಪಾಯಡು ಭಗವಂತನ ಅನುಗ್ರಹ ಸಾಧ್ಯ ಅವರ ಸಾಧ್ಯ ದಾದ ಉಂಡು ಪಡೆದು ನಾರದೇವರು ವಿಷ್ಣು ದೇವರ ಕೇಳಿದಾಗ ಅದೇ ವಿಷ್ಣು ಪಡ್ತೀರಿ. ನನ್ನ ಸತ್ಯನಾರಾಯಣ ಪಡ್ಕೊಂಡು ಈ ಪೂಜೆ ಈ ಕಲಶ ಮಧ್ಯೆ ನನ್ನ ಆರಾಧನೆ ಮಾಡ್ತಿರಿಂದ ಅಕಲ್ಲ ಇಷ್ಟಾರ್ಥನ ಮಲ್ಪಡ, ರಾತ್ರಿ ಮಲ್ಪಡ, ಏ ಉರ್ತನು ಮಲ್ಪಡು, ನೀ ದೇವರಡನೆ ಸಮ್ಮಾದನು ದೇವರ ವಿಷ್ಣು ದೇವರಡನೆ ಕೇಳಿ. ಆತನಾಗ ವಿಷ್ಣು ದೇವರು ಪಡ್ತೀರಿ. ಆ ದೇವ ನಾಲ್ ಪದ್ಮ ಪುರಾಣ, ಸ್ಕಾಂಧ ಪುರಾಣ, ರೇವಾಕಾಂಡ ಪುರಾಣ, ಸಂಧಿ ಭಾಗಗಳು ಈ ಸತ್ಯನಾರಾಯಣ ಪೂಜೆಯ ಮಹತ್ವ ಮಾತ ಪಡೆದು ಬೈದರೆ ಆ ರೀತಿ ಆ ದೇವರನ್ನ ಪೂಜೆ ಮಾತ ಮಂತದೆ. ಆ ದೇವರಿಗೆ ಪ್ರಸಾದ ರೂಪಡು ಸಾಪಾದ ಒಂಜೇ ಕಾಲ ಪ್ರಪಾಡು ಸಂಜಿಗೆ ಸಕ್ಕರೆ, ಪೇರು, ನೆಯ್ಯಿ ಬಾರದ ಬಂದರು ಬೊಟ್ಟು ಮಲ್ತರು, ಒಂಜಿ ಪ್ರಸಾದನ ಸಮರ್ಪಣೆ ಮಲ್ತರು. ಐಡು ಬೊಕ್ಕ ಬಂಧು ಬಿ ಬ್ರಾಹ್ಮಣ ಸೇವಾ, ಬಂಧು ಮಿತ್ರರ ಬದಗುಡಿ ಸಾದು ಭಕ್ತಿದ ಆ ದೇವರನ್ನ ಪೂಜೆ ಮಾತ ಮಲ್ತದೆ. ಐಡು ಬೊಕ್ಕ ಅಶ್ನೋತಿಗದಾಮುಣ್ಯಾಂ ಭಕ್ತಿ ಶ್ರದ್ಧಾ ಸಮನ್ವಿತ, ಭಕ್ತಿ ಶ್ರದ್ಧೆ ದೇವರನ್ನ ಮಹತ್ವಿನ ಮಾತು ಬಂತೈತಿ ಇದು. ಐಡು ಬೊಕ್ಕ ಬಂದಿ ಬತ್ತಿರ ಬಿಂದಿರ ನಗಲೆ ಮಾತ ದೇವರನ್ನ ಪ್ರಸಾದನ ಮಾತು ಕೊದ್ದು ಆ ಪ್ರಸಾದ ನಮ್ಮ ಸ್ವೀಕಾರ ಮಲ್ತಿಂದ ದೇವರ ದಾದ ಫಲ ಕೊರ್ಪಿರ ಬಂದಾಗ ದುಃಖ ಶೋಕ ನಿಧಮನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯಂ ಸಂತತಿಕರಂ ಸರ್ವತ್ರ ವಿಜಯಪ್ರದಂ. ದುಃಖ ಪಡ ಕಣ್ಣು ನೀರು ಬರ್ಕು. ಆ ದಾದ ನಂಗೆ ದುಃಖ ಅಂತ ದಾದ ಉಂಟು. ಆ ದೇವರ ಇದರ ದುಃಖ ಉಂಟು, ದೇವರ ನಮ್ಮ ದೇವರ ಪ್ರಾರ್ಥನೆ ಮತ್ತು ಆ ದುಃಖನ ಪರಿಹಾರ ಮತ್ತು ಕೊಡ್ತಾರೆ. ಶೋಕ ಬಂದಾಗ ಕೆಲವು ಮಾತ್ರ ಗುಡ್ಡದ ವಿಚಾರ ಸಮಸ್ಯೆಗಳು ಒಕ್ಕಡ ಪಂಡ್ರೆ ಆಪಿಜಿ ಮನಸ್ಸುದಲ ಬೇಜಾರು ಆವಂದು ఇప్పుడు ಅಂಚಿನ ಸಮಸ್ಯೆ ಇರ್ತದಲ್ಲ, ಆ ಅವರ ಕಲಿಕಾರರು ಲಭ್ಯ ಅವರ ಸಾಧ್ಯತೆ ಉಂಟು ಪಡೆದು ಸಾಕ್ಷಾತ್ ನಾರದ ವಿಷ್ಣುದೇವರು ಸಂವಾದಗಳು ಪಂಡಿತಿ ವಿಷಯ. ಅತನಕ ನಾರದೇರು ಕೂಡ ನಂಗೆ ಮಾತ್ರ ತೋಜಿನ ಕೆಲವು ಸಮಸ್ಯೆಗಳು ನಮ್ಮಂಜಿ ಪ್ರತಿಯೊಂದು ಸಾಮಾನ್ಯ ನಾವು ಏತ್ ಏತ್ ಗ್ಯಾರಂಟಿ ಅವು ದುಂಬಿಯರು ಮಲ್ದಿರ ಮುಡಾಯ್ತಿನ ಪಡ್ಡಾಯ್ತಿರ್ಕ ದರ್ಶನ ಮುಡಾಯ್ತಿನ ಪಡ್ಡಾಯ್ತಿರ್ಕ ದರ್ಶನ ಕೊಡ್ತೀರ. ಅದು ಉದಾಹರಣೆ ನಂಗೆ ತೋಜಿದ್ ಬರ್ತದೆ. ಅಂಚನೆ ಈ ದೇವರ ಭಕ್ತ ತಾಯಿಂದಾಂಡ ಆ ಭಕ್ತಗೆ ಬಡಿತಿರ ರೀತಿ ಅನುಗ್ರಹ ಮತ್ತು ಕೊಡ್ತಾರೆ. ಈಗ ಭಟ್ರು ಮಲ್ತೀರಿ, ಶೆಟ್ರು, ಆ ಜಾತಿ ಭೇದ ದೇವರ ದಾಲಚ್ಚಿ. ಭಕ್ತಿ ಏತ ಭಕ್ತಿಡು ಮಾಡ್ತೀರಿ, ಏತ ಶ್ರದ್ಧೆಡು ಮಾಡ್ತೀರಿ ಅಂತ ಅರ್ಥ. ಅಂಚ ಭಟ್ರು ಒಂಜಿ ಕಷ್ಟಕಾರಡು ಆರೆ ಕಷ್ಟ ಇತ್ತು, ಆರ ಪೂಜೆ ಮಾಡ್ತೀರಿ, ಆರ ಕಷ್ಟ ಪರಿಹಾರ ಆಗ. ರಾಜೆ ವೈಭವ ರಾಜೆ ಆಯ್ಕೆ ಜೋಕುಲು ಜೀಲ್ ಬಡದು ಆಯ್ ಪೂಜೆ ಮಾಡ್ತೀರಿ, ಆಯ್ಕೆ ಜೋಕುಲು ಆಂಡು. ಅವಿಂತು ಒಂಜಿ ವೈಶ್ಯ ಆಯ್ಕೆ ಜೋಕುಲು ಇಜ್ಜಿ ಅಂಡ ರಾಜ ಮಾಡ್ತಿನ ಪೂಜೆ ಅಂತದ್ದು ದೇವರಿತ್ತು ಪೂರ ಭಕ್ತಿ ಇಜ್ಜಿ. ಆಯ್ತು, ಎಂಕ್ ಜೋಕುಲಾನೆ ಯಾನ ಸತ್ಯನಾರಾಯಣ ಪೂಜೆ ಮಲ್ಪೆಲ್ಲ ಪರಕೆ ಬಂಡ್ಪೆ. ಪರಕೆ ಬಂಡಲ ಅನುಗ್ರಹ ಕೊಡ್ತೀರಿ ದೇವರು. ಆಗ ಬೊಕ್ಕ ಪರಕೆ ಬಾಕಿ ದೀಪಿ ಬೊಕ್ಕ ಕಷ್ಟ ಬರ್ಬಿಟ್ಟು ಆ ಕಷ್ಟ ತಾಯಿ ಬರ್ತದೆ ತೆರಿದಾಯಿ ಬೊಕ್ಕ ಸತ್ಯನಾರಾಯಣ ಪೂಜೆ ಮಲ್ಪ ಕಷ್ಟ ಪೂರ ಪರಿಹಾರ ಆದ್ ಬರ್ಕೊಂಡು. ನಾನ ಒಂಜಿ ಜೋಕುಲು ಕಡಕ್ ಸೂತ್ರ ವೃತ್ತಿದಾಯಿ ಕಡಕ್ ಮಾರುಡಾಯ್ ಆಯೆ ಕಷ್ಟ ಪರಿಹಾರ ಆಪುನ ವೃತ್ತ ಆಪುಡು ತೆರಿದು ಆಯೆ ಭಕ್ತಿಡು ಪೂಜೆ ಮಲ್ಪೆ, ಆಯೆ ದನಿಕೆ ಅದು ಬೋಪಿ. ಜೋಕುಲು ಮಾತ್ರ ಸೇರಿದ ಆ ದೇವರನ್ನ ಕಾಡುಡು ಮಾತ ಪರ್ದ ಕೇಪ್ಲ ಪರ್ದ ಮಾತ ಕರಂಡೆ ಅಂಜನ್ ಮಾತ ಇದು ಪೂಜೆ ಮಾಡ್ತೇವೆ. ರಾಜೆ ಮೃಗಪೇಟೆ ಮಾತ ಬಂತು ವಿಶ್ರಾಂತಿಗೆ ಮರತಡಿಗೆ ಬಂದ ಜೋಕುಲು ಪೂಜೆ ಮಾಡ್ತಂದ್ರೆ ಜೋಕುಲು ಬಾರಿ ರಾಜ ಭಕ್ತಿ ಪಡೆದು ಪ್ರಸಾದ ಬಾರಿ ಭಕ್ತಿಲು ರಾಜ ಕೊಡ್ತೀವಿ. ರಾಜ ತೂಪಿ ಯಾರು ಮಾತ್ರ ಸೇಬು, ಮುಸಂಬಿ ಎಡೆಡ್ಡ ಆಹಾರ ಮಾತ್ರ ತಿನ್ಪಣ, ಒಂದು ಕರಂಡೆ ಕೇಪ್ಲ ಯಾರು ತಿನ್ಪಣ ಈಗ ಬುಡ್ಚಿ ಬಂಟಿ. ದೇವರ ಪ್ರಸಾದ ರುಚಿ ಬಾಯಿ ಪಾಡ್ದೊಳಿತ್ತು ಅಂಡ ಪಾಡ್ಜಿ ಪಾಡಂದಿನ ಹಿಡ್ದಾರ ದೇವರ ಪ್ರಸಾದ ಪರಿತ್ಯಾಗ ಮಲ್ತಿನ ಹಿಡ್ದಾರ. ಆಯ್ರ ಆ ಇಲ್ಲಗ್ ಬೋರ್ಡು ಕಿದೆಡ್ ಪೆತ್ತಲು ಮಾತ ಅಡ್ಡ ಬೋರ್ದುಂಡು ಬೇತರಾಜರು ಮುತ್ತಿಗೆ ಪಾಡ್ದಿರು ಜೋಗ್ರೆ ಮಾತ ಉಸಾರಿಜಿ ಒಂದು ದಾದ ಅಂದು ತೆರಿನಾಗ ಪ್ರಸಾದ ಪರಿತ್ಯಾಗದ ವ್ಯತ್ಯಾಸ. ಐಕೆ ಪರಿಹಾರ ದಾದ ಪಂಡಗ ಅವೇ ಮರದಡಿದು ಜಾರ ಅವೇ ಜೋಕೊಂಡ ರಾಜವೈಭವಡು ಪೂಜೆ ಮಲ್ತದೆ, ಪ್ರಸಾದಕ್ಕೆ ತಂದ ಪರಿಹಾರ ಆಪುಂಡು. ಆಯ್ನ ನೆಮ್ಮದಿ ಮಲ್ತಂದು ಬತ್ತಿ ಅಂಚ ಆಯ್ನ ಕಷ್ಟಲ ಪರಿಹಾರ ಆಂಡ್. ಅಂಚ ಏರು ಭಕ್ತಿರ ಆ ದೇವರನ್ನ ಪೂಜೆ ಮಲ್ತೀರ ಅಥವಾ ಅದು ಭಕ್ತಿರ ಆ ದೇವರನ್ನ ಕಥಾಶ್ರವಣ ಮಲ್ತೀರ, ಅಗಲೇ ಮಾತೆರಲ ಅಗಲಗಲ ಇಷ್ಟಾರ್ಥದಾದ ಕೂಡ ಐನ ಮಾತೆ ಅನುಗ್ರಹ ಕೊರಪೆ ಪಡೆದು ಆ ಕಲ್ಪೋಕ್ತಲು ಪಲ ಪಲೋಟು ಪಡೊಂದು ಬೈದಿರು. ಅಂಚಿನ ಪೂಜೆರು ನಮ್ಮ ಇಲ್ಲ ಕಟ್ಟದು ಆ ಇಲ್ಲದ ಆ ಮೂಜಿನ ವರ್ಷ ಈ ವರ್ಷ ಅಂಚ ಇಲ್ಲ ಇಲ್ಲಡು ನಂಗೆ ಬಡಿತಿರ ಸಮೃದ್ಧಿನ ಕೊರಡು, ದೇವಕುಲೆ ಬಾರ್ಲೆಗ ಆವಡು, ಆರೋಗ್ಯಡ ಆವಡು, ವ್ಯವಹಾರದ ಆಡು ಮತ್ತು ದುರಿತಲು ಮಾತ ಪರಿಹಾರ ಆವಡು. ಆ ದೇವರನ್ನ ಅನುಗ್ರಹದಾರ ನಂಗೆ ಬಡಿತಿರ ದುಃಖ ಶೋಕ ಶಬರಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯಂ ಸಂತೋಷಂ ಸರ್ವತ್ರ ವಿಜಯಪ್ರದ ಪಡೆದ ಆ ಕಲ್ಪೋಕ್ತ ಫಲಕ್ಕೆ ಮಾತ್ರ ದೇವರ ಅನುಗ್ರಹ ಕೊರಡು ಪಡೆದು ಕತೆಗೆ ಮಂಗಲ ಮಾಡ್ತಾರೆ. ಸ್ವಸ್ತಿ ಪ್ರಣಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಂ ಮಹಿಷಃ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ. ಲೋಕಾಃ ಸಮಸ್ತಾಃ ಸುಖಿನೋ ಭವಂತು. ಧ್ಯಾಯಾಮಿ. ಧ್ಯಾಯಾಮಿ. ವಸ್ತ್ರಂ ಸಮರ್ಪಯಾಮಿ, ಪುಷ್ಪಾಣಿ ಸಮರ್ಪಯಾಮಿ, ಧೂಪಾಃ ನೈವೇದ್ಯಾಭ್ಯ ಪವಿತ್ರ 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 ಶಕ್ತಿ ಸಾಂಗ ಸಾಯುಧ ಸಬಾರ ಸಮರಾಯ ಪ್ರಾಣಾಯ ಸ್ವಾಹ, ಸ್ವಾವ್ಯಾನಾಯ ಸ್ವಾಹ, ಆತ್ಮನೆ ಪರಮಾತ್ಮನೆ ಸ್ವಾಹ. ಮಂಗಳ ನೀರಾಂಜನಂ ಶೇಖರಿಸೆ. ಮಂಗಳ ಸ್ವಸ್ತಿ ಪ್ರಣಾಭ್ಯಃ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹಿಂ ಮಹೇಶಃ. ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ. ಲೋಕಾಃ ಸಮಸ್ತಾಃ ಸುಖಿನೋ ಭವಂತು. ಕಾಲೇ ವರ್ಷದವಜ್ಜನ್ಯಃ ಪೃಥಿವೀಂ ಸಸ್ಯಶಾಲಿನೀಂ. ದೇಶೋऽಯಂ ಗೋಪರೇತಾः ಸತ್ಯನಾ ಸಂತು ತೀರ್ಥಯः. ಅಪುತ್ರ ಪುತ್ರಿಣः ಸन्तो, ಪುತ್ರಿಣः सन्तु ಪೌತ್ರಿಣः. ಅಧನಾ ಜಗನಾ ಸन्तो ಜೀವಂತ ಶತಂ. ಛತ್ರಂ ಸಮರ್ಪಯಾಮಿ, ಚಾಮರಂ ಸಮರ್ಪಯಾಮಿ, ವ್ಯಜनं ಸಮರ್ಪಯಾಮಿ, ಸಮಸ್ತ ರಾಜೋಪಚಾರ ಪೂಜಾಂ ಸಮರ್ಪಯಾಮಿ. ಗುರು ಬ್ರಹ್ಮ ಪ್ರಯತ್ನ ಪೂಜನೀಯೋ ಗಣಾಧಿಪಃ. ಪ್ರಾಪ್ತವಾದ ಕಲಿಕದಲ್ಲಿ ಶ್ರೇಷ್ಕರ್ಮಾದಿಗಳನ್ನು ಮಾಡುವ ನಾನಾ ಪ್ರವಾಸಿ ಮಹಾ ಗಣಪತಿಗೆ ಇಲ್ಲಿ ಮಾಡಿದಂಥ ಪೂಜೆಗಳಿಂದ ಸಂತುಷ್ಟರಾಗಿ ನಡೆಸಿದಂಥ ಯಜಮಾನದ ಕುಟುಂಬಕ್ಕೆ ಬರತಕ್ಕಂಥ ವಿಘ್ನ ಎಂದು ಪ್ರಾರ್ಥನೆ ಮಾಡಿಕೊಳ್ಳುವುದು. ದೇವಾಶುದ್ಧ ಗಂಧರ್ವಾದಿಗಳನ್ನು ತುತಿಸಿಕೊಳ್ಳತಕ್ಕಂತಹ ಅಂತಹ ಸ್ವಾಮಿಗೆ ಇಲ್ಲದ ಮಾಡಿದಂತಹ ಪೂಜೆಗಳು ಯಾವುದು ಅಂತ ಹೇಳಿದರೆ, ಆಸನಂ ಸ್ವಾಗತಂ ದೇವಾಪಾದ್ಯಂ ಆಚಮನೀಯಕಂ ಮಧುವರ್ಕಂ ಪುನರಾಸ್ಥಾನಂ ವಸ್ತ್ರಾಭರಣಾದ್ಯಾಂ ಧೂಪಂ ದೀಪಂಚ ನೈವೇದ್ಯಾನ್ ಉಪಚಾರಾಂಶ ಷೋಡಶಾಂ ಎಂಬಿ ಪ್ರಕಾರವಾಗಿ ಕಲ್ಪೋಕ್ತ ಷೋಡಶೋಪಚಾರ ಪೂಜೆಗಳಿಂದ ಸಂತುಷ್ಟರಾಗಿ ನಡೆಸಿದಂಥ ಯಜಮಾನದ ಕುಟುಂಬಕ್ಕೆ ನುಡಿದಂತಹ ಸದ್ಭಕ್ತರಿಗೂ ಕೂಡ ಆಧ್ಯಾತ್ಮಿಕ, ಆದಿಭೌತಿಕ, ಆದಿದೈವಿಕ ನವಜನಿತ ತಾಪತ್ರೆಯನ್ನು ಪರಿಹರಿಸಿ ಮನೋರಥವನ್ನು ಅನುಗ್ರಹಿಸಿಕೊಡಬೇಕೆಂದು ಪೂಜಾ ಪ್ರಸನ್ನ ಕಾಲದಲ್ಲಿ ಪ್ರಾರ್ಥನೆ ಮಾಡಿಕೊಳ್ಳುವುದು. ಅಪರಾಧ ಸಹಸ್ರಾಣಿ ಕ್ರಿಯಂತೆ ನಾರಡಮಯ ತಾನ್ ಸರ್ವಾಣ್ ಮೇ ದೇವಾಕ್ಷ ಸುಪುರುಡೋತ್ತಮ. ಲಕ್ಷ್ಮೀ ಸತ್ಯನಾರಾಯಣ ಸ್ವಾಮಿ. ಗೋವಿಂದ ಗೋವಿಂದ. ಪೂಜಾಂ ಕರಿಷ್ಯೆ, ಧ್ಯಾಯಾಮಿ, ಧ್ಯಾನಂ ಸಮರ್ಪಯಾಮಿ, ಕುಂಕುಮಾಗ್ರಾಪಯಾಮಿ, ದೀಪಂ ದರ್ಶಯಾಮಿ. ನೈವೇದ್ಯಾರ್ಥೆ ಕೋಮಲ ನಾರಿಕೆರ ಮಹಾನೈವೇದ್ಯಂ ಮಂಗಳ ನಿರಾಜನ ಕರಿಷ್ಯೆ. ಎಂಚ ಕರಿಷ್ಯೆ? ಎಂಚ ಕರಿಷ್ಯೆ? ಹಾಂ, ಬೇರೆ ಕಟ್ ಆಫ್ ನಾವು ಹೋಗ್ಬೋದು. ನೆಟ್ವರ್ಕ್. ಹ್ಞೂ. ಅನೇನಾಚರಿತ ಸತ್ಯನಾರಾಯಣ ಭಗವಾನ್ ಶ್ರೀ ಹುಲ್ಲಿ ಲಕ್ಷ್ಮೀನಾರಾಯಣ ಒಂಜಿ ರಡ್ಡು ನೋಟು. ರಮಾ ಬ್ರಹ್ಮಾದ್ರ ದೇವಾದ್ರಕಾದ್ಯ ಸುಖಾದಯಃ ಶ್ರೀನಾಥ ಸಿಂಹ ಪ್ರಣಾದಯ ದುರ್ವೇ ಸರ್ವೇಶ್ವರಃ ಶಾಂತದೇವ ಗ್ರಹಾದಯ ಪೂಜಾಮಾಧಾಯ ಪಾರ್ಥಿವ ಕಾಮ್ಯ ಸಿದ್ಧ್ಯರ್ಥಂ ಪ್ರದಾಗಮನಾಯ ಆವಾಹಿ ದೇವತಾ. ಪೂರ್ವಚರಿತಾಯ ಗುಣ ವಿಶೇಷಣ ವಿಶೇಷಾಯಾಮ ನೀರ್ಕೈ ಬರ್ತದೆ, ನೀರಿಂಚೆ ಕೂಡ್ತೇನೆ. ಸತ್ಯನಾರಾಯಣ ಕಲ್ಪೋಕ್ತ ಪೂಜಾ ಸಂಪೂರ್ಣ ಫಲಾವಾಪ್ತ್ಯರ್ಥಂ ಬ್ರಾಹ್ಮಣ ಪೂಜಾ. ಕೈ ಬರ್ತದೆ ಲೇ ಅದು they they ಕೈ ಬತ್ತಿ ಅದು ನೀರು ಕೊಡೆ, ಕೈ ತಿಂದು ಬಿಡಿ. ಕಲಕ ಮಾಡಿ ಹರಿ ಮಾಡಬಿಡಿ. ನಮೋ ಬ್ರಹ್ಮಣ್ಯ ದೇವಾಯ ಗೋಬ್ರಾಹ್ಮಣಿದಾಯ ಜಗದ್ವಿತಾಯ ಕೃಷ್ಣಾಯ ಗೋವಿಂದಾಯ ಗಂಗಾಧರಾಧರಿ. ಬಂಗಾರ. ಆಯುಷ್ಯಮಸ್ತು, ಶಿವಂ ಕರ್ಮ ಅಸ್ತು, ಕರ್ಮ ಸಂಪೃಪ್ತಿರಸ್ತು, ಸಂಪೃಪ್ತಿರಸ್ತು, ದಾತೃ ಸಂಪೃಪ್ತಿರಸ್ತು, ಪುತ್ರ ಸಂಪೃಪ್ತಿರಸ್ತು, ಧಾನ್ಯ ಸಂಪೃಪ್ತಿರಸ್ತು, ಇಷ್ಟ ಸಂಪದಸ್ತು, ಉತ್ತರೋತ್ತರಂ ಗಣಹರಾಭಿವೃದ್ಧಿರಸ್ತು, ಸಮಸ್ತ ಸನ್ಮಂಗಳಾಭಿವೃದ್ಧಿರಸ್ತು. ಬಟ್ರೆ ಕೊಡ್ಲಿ, ನೀನು ಬಟ್ರೆ ಕೊಡ್ಲೆ. ಒಂಜಿ ಚಿಲ್ಲರೆ ಒಂಚೂರು ನೀರು ಬೇಕಾದ ಕೈ. ಒಂಜಿ ನೋಟು, ಒಂಜಿ ಚಿಲ್ಲರೆ ನೀರು ಇದೆಯಾ? ಒಂಜಿ ನೋಟು, ಒಂಜಿ ಚಿಲ್ಲರೆ. ತಾಂಬೂಲಂ ತೆತ್ಲೆ ತಾಂಬೂಲಂ ಶೇಖರಂ ಭದ್ರಂ ವಿಷ್ಣು ಪ್ರೀತಿಕರಂ ಇತಿ ಸಮಾಜ ಸತ್ಯನಾರಾಯಣ ಕಲ್ಪೂಜಾ ಸಂಪೂರ್ಣಫಲಾಪ್ತ್ಯರ್ಥಂ ಕಿಂಚಿತ್ ಹಿರಣ್ಯಂ ತುಭ್ಯಮಹಂ ಸಂಪ್ರದದೆ. ಫಲಂ ಮನೋರಥ.